Dinesh Pujari Creation, hi, hello. Samiksha, yes. Hi, sis, hello. Yan Gunanath, Gotand. Gautu, hi, Encholaru, fine. Hi, Pantar, Samit, hi. Good morning, Travel Vlogs, Tulunad Pantar. Very good morning. Namaste, Pantar. Nirmala Lok, namaste. ಸುರಕ್ಷಾ ಹೋ ಮೇಡಮ್ ನಮಸ್ಕಾರ ನಮಸ್ಕಾರ ಎರೇಗ್ಲ ಪಂಡಂದೆ ಲಾಗ್ ಬತ್ತೀನಿ ಲೈವ್ ಬತ್ತೀನಿ ದ ಪಂಡ ಕೆಲವು ಜನ ಕಿರಿಕಿರಿ ಮಲ್ಪೇರು ಅದಕ್ಕೋಸ್ಕರ ಬೊಕ್ಕ ಸೌಖ್ಯನೇ ಸೌಖ್ಯ ಬೊಕ್ಕ ದಯಾನಂದ್ ಶೆಟ್ಟಿ ಬರ್ಸ ಉಂಡೆ ಇನಿಜ್ಜು ಅಂತೆ ಕಮ್ಮಿ ಕೆ ಯೂಸರ್ ನೇಮ್ ಹಾಯಕ್ಕ ಪಂತಾರೆ ಹಲೋ ಬರ್ಸ ಇಂಚುಂಡು ಬರ್ಸ ಕೋಡೆ ಮತ್ತು ಕೋಡಲಿಜ್ಜಿ ಕಮ್ಮಿ ಇನ್ನಿಲ್ಲ ಹೆಚ್ಚು ಕಮ್ಮಿ ಉಂಡು ಅಂತ ಮೋಡ ಆತನೆ ಸೈಪ ಬರ್ಕೊಂಡು ಗೊತ್ತಿಚ್ಚು ಎಂಚೊಲ್ಲರು ಕೇಂದರು ಹುಷಾರುಲ್ಲ ಇರಿಂಚೊಲ್ಲರು ಚಾಂಡೆ ಶ್ರೀದೇವಿ ಕೇಂದಿರು ಅಂಡ ಇರ್ನಂಡ ಇರೇಗ ಪಂದಿ ಜಂಡಲ ಗೊತ್ತಾಪುಂಡು ಲೈವ್ ಬತ್ತಂಡ ಅಂದೆ ನೋಟಿಫಿಕೇಶನ್ ಬರ್ಪುಂಡ ತಂಚನ ಯಾ ಪನ್ಪೂಚಿ ಮಾರೆ ನಾನು ಇರೇಗ್ಲ ಪನ್ಪೂಚಿ ಸಂಡೆ ಬರ್ಪೆ ಅವು ಈ ಟೈಮ್ ಮೂಡೊಂದು ನಿಕುಲೆ ಬತ್ತಿ ಬೊಕ್ಕ ಬಲೆ ದಯಪಂಡ ಪೊಕ್ಕಡೆ ಲೈವ್ಗೆ ಪೋಯಿ ವೀಕಡು ಮಸ್ತ್ ಕಿರಿಕಿರಿ ಮಂದಿರ ಇಂಕ ಲೈವ್ ಮತ್ತೆ ಪಂಡ ದುಂಬೆ ಪಂಡ ಇಂಕ ಟಾರ್ಚರ್ ಆಪುನು ಕೆಲವು ಜನ ಐಕ್ ನೋಟಿಫಿಕೇಶನ್ ಬರ್ಪುಣ ಅಂತ ನೋಟಿಫಿಕೇಶನ್ ಬರಡ ಭೂಮಿಕಾ ಹೇ ಪಂತೇರ್ ಹಲೋ ಚಾಂಡ ಮಾತನ್ನ ಏನು ತಿಂಡಿ ಎರೆಗ್ಲ ಪಂತಿ ಚಾಂಡಲ ಐತಿ ಜನ ಬತ್ತಿನ ಲಕ್ಕಿ ನೆಕ್ಸ್ಟ್ ಅರ್ಪಿತಾ ಹಾಯ್ ಅಕ್ಕ ಹಲೋ ಚಾಂಡು ಮಸಾಲ ದೋಸೆ ಇರಿಗು ಯಪ್ಪ ಮಸಾಲ ದೋಸೆ ಮಂದಾರ ಮಾರೆ ಎಂಕ್ ಚಾಂಡ್ ಎಂಕ್ ಪುಳಿಯೋಗರೆ ಅಭಿಷೇಕ್ ಕುಮಾರ್ ಹಾಯ್ ಪಂತರ್ ಹಲೋ ನಿರ್ಮಲಾ ಸಾಂಗ್ ಹಾಡು ಪರಿಸ್ಥಿತಿಯಲ್ಲಿ ಇಲ್ಲ ನಿರ್ಮಲಾ ಹುಷಾರಿಲ್ಲ ನಿರ್ಮಲಾ ಎಂತ ಹೇಳೋದು ಮಾಡಿತಿ ನೋಡಿ ವಾಯ್ಸೆಲ್ಲ ಇಲ್ಲ ಎಂತ ಸರ್ ಇಲ್ಲಡೆ ಆನಂದ್ ಸಾಂಗ್ ಹಾಡಲಿಕ್ಕೆ ನಿರ್ಮಲಾ ವಾಯ್ಸ್ ಎಲ್ಲ ಇಲ್ಲವ ನೋಡು ನನ್ನ ಕಣ್ಣೆಲ್ಲ ನೋಡು ನೆನ್ನೆ ತಿರುಗ್ಲಿಕ್ಕೆ ಹೋಗಿ ಮಾರೆ ಕಾಲೆಲ್ಲ ನೋವು ಮಾರಿತಿ ನಿದ್ದೆ ಸಹ ಸರಿ ಇಲ್ಲ ಹಾಯ್ ಬ್ಯೂಟಿ ಗುಡ್ ಮಾರ್ನಿಂಗ್ ಡಿಯರ್ ವೆರಿ ಗುಡ್ ಮಾರ್ನಿಂಗ್ ಪ್ರಣಾಮ್ ದೇವಡಿಗ ಹಾಯ್ ಹಲೋ ಹಾಯ್ ಎಂಚುಲ್ಲರು ವರಾನೆ ಬೈದರು ಪಣಂದೇನೆ ಅಂದ್ ಲೈವ್ಗೆ ಪಂಡೆಡ ಕೆಲವು ಜನ ಲೈವ್ ಹಾಳು ಮಲ್ಪಾರ ಅಂದ್ ಬರ್ಪೇರು ಗೊತ್ತಂಡ ಐಕೋಸ್ಕರ ಪನ್ಪೂಜಿ ಅನ್ನ ನಡ್ಬೊಕ್ಕ ಇಂಚನೆ ಬರ್ಪುಂಡು ತೂಕ ಗಡಿಯ ಕಲ್ಲು ಹೋಗಿ ಫುಲ್ಲು ಪೇಷಂಟ್ ಆಗಿದ್ದ ಹೌದು ಕಾಲೆಲ್ಲ ನೋವು ಮಾರೆ ಅದರೊಟ್ಟಿಗೆಲ್ಲ ಸುಮಾರು ಹಾಯ್ ಅಕ್ಕ ಹಲೋ ಅಕ್ಷತಾ ನೀನು ಬರಲಿಲ್ಲ ಅಲ್ಲ ಮಿಸ್ ಮಾಡ್ಕೊಂಡ್ವಿ ನಾನು ಮಾರ್ನಿಂಗ್ಗೆ ಕೇಳಿದೆ ನಿರ್ಮಲ ಬರೋದಿಲ್ವಾ ಅಂತ ಶಶಿಕಲಾ ಬಿ ಹಾಯ್ ಸಿಸ್ ಹಲೋ ಚಾಂಡ ಮಾತಿರ್ನಲ್ಲ ಅದಾದ ತಿಂಡಿ ಸೆಡ್ ಹಾಯ್ ಹಲೋ ತೃಪ್ತಿ ಎಸ್ ಲಾಗ್ ಹಾಯ್ ಅಕ್ಕ ಹಲೋ ವಾಟ್ ಈಸ್ ಯುವರ್ ನೇಮ್ ಪ್ಲೇಸ್ ಮೈ ನೇಮ್ ಇಸ್ ಗೌತಮಿ ಆ್ಯಂಡ್ ಪ್ಲೇಸ್ ಉಡುಪಿ ಹಾಯ್ ಸಿಸ್ ಎಂಚೊಲ್ಲಾರು ಹುಷಾರುಲ್ಲ ಸೌಖ್ಯ ಇಗಲೆಂಚೊಲ್ಲಾರು
ಭೂಮಿ ದೇವಾಡಿಗ, ಹವ್ ಆರ್ ಯು? ಐ ಆಮ್ ಫೈನ್. ಹಾಂ, ಬಂಗುಡನಾ ಬೊರ್ಚೆಂಗ್ ఇంకులు మలుపులు ఇంకొచ్చి ఇంకొచ్చి ಹಾಯ್ ಒಂದರಿ ರಾಜು ಬಾಬು, ಹಾಯ್. ಸಂಡೇ ದಾದ ಸ್ಪೆಷಲ್ ಸಂಡೇ ಮೀನು. ನೆಕ್ಸ್ಟ್ ಕಾನ್ಸೆಪ್ಟ್ ಟೀಮ್, ಹಾಯ್ ಬಂದೆ. ಹಲೋ ఇంకొచ్చి ఎడ్డెండది మనసిది తినరు. ಏತ ನೀನು ಐಸದ ನೀನು ಐತೆ. ಹಾಯ್ ಅಕ್ಕ, ಎನ್ನ ನೆನಪುಂಡ 1 month ಬ್ಯಾಕ್ ಚಾಲೆಂಜ್ ಕೊಡ್ದಿತ್ತೆ ಲೈವ್ಡ್ ಅಂದು ಬೊಕ್ಕ ಬರ್ತೇನೆ ಇಜ್ಜಿ ಓಡಿపోతారు ಬೊಕ್ಕ ಸರಿ ಸುತ್ತ ನಿಂಚಂಡ್ ಹುಷಾರುಳ್ಳೆ ಇತ್ತೆ ಒಂತೆ ಹುಷಾರುಳ್ಳೆ ಒಂತೆ ಉಳ್ಳೆ ಕೊಡೆಜ್ ತಿರ್ಗಾರ పోತೀನಿ ಇತ್ತೆ ಹುಷಾರಿಜ್ಜಿ ಕೂಡ. ಹಾಯ್ ಸೀಸ್ ಆಂಡೆ ಬ್ರೇಕ್ಫಾಸ್ಟ್ ಆಂಡ್ ಯಾನ ಲೈವ್ ಆನ್ ದೀಪ ಮೆಸೇಜ್ ಮಲ್ಪುಜಿ ಬೇಜಾರು ಮಲ್ಪುಜಿ ಇಂಕು ಆವಂದಿನಕ್ಕುಳು ಬರ್ಪೇರು ಬೊಕ್ಕ ಲಡಾಯಿ ಓ ಇರ್ಗುರು ಶೆಟ್ಟಿ ಹೆಂಗಿರ್ ಬತ್ತು ನನಗೆ ಗೊತ್ತಿಜ್ಜಿ ಮಾರೆ ಬರ್ಪುಜೇರು ಬಿಡ್ಲೆ ಎರೆಗ್ಲ ಬಂತಿಜ್ಜಿ ಲೈವ್ ಬರ್ಪೆ ಅಂದು ಸಡನ್ನ ಬರ್ತೀನಿ ದುಂಬೆ ಬಣ್ಣ ಬೊಕ್ಕ ಲಡೆ ಮಲ್ಪರು ಬರ್ಪೇರು ಅದಕ್ಕೋಸ್ಕರ. ನೆಕ್ಸ್ಟ್ ಹಾಯ್ ಪಂತರು ಡಾಟಾ ಲಿಂಕ್, ಹಾಯ್ ಹಲೋ. ಹಾಯ್ ಅನು ಪೋಸ್ಟ್ ಹಾಕದೆ ಬಂದಿದ್ದು, ಏನು ಪೋಸ್ಟ್ ಹಾಕದೆ ಬಂದಿದ್ದು? ಕಿರಿಕಿರಿ ಮಾಡ್ತಾರೆ ಲೈವಿಗೆ ಬಂದು, ಸುಮ್ಮನೆ ಲೈವ್ ಹಾಳು ಮಾಡಲಿಕ್ಕೆಲ್ಲ ಬರ್ತಾರೆ ಸುಮಾರು ಜನ, ಅದಕ್ಕೆ ಹೇಳಲಿಲ್ಲ. ಬೊಕ್ಕ ಯಾನು ಊರುಡು ಇಜ್ಜಂಡು ಟ್ರಾವೆಲಿಂಗ್ ಮಲ್ತೊಂದಿತ್ತೆ ಅಂದೆ. ಓಕೆ ಓಕೆ. ಮ್ಯಾಂಗೋ ಖಾಲಿ ಆಂಡೆ ಮ್ಯಾಂಗೋ ಖಾಲಿ ಆಂಡ್ ಸುಮಾರು ಮಂಗೆರ್ಲೆ ತಿಂದಿರು, ಸುಮಾರು ಪತ್ತೊಂದು ಪೋಯಿರು ಇಂಚ ಬಂದು ಹಾಳಪ್ಪು ಉರಿಜು ಮಂಗೆರ್ಲೆ ಸುಮಾರು ಹಾಳು ಮಲ್ಪು ಡೈಲಿ ಮಂಗೆರ್ಲು ಬರ್ಪ ಸುಮಾರು ಖಾಲಿ. ಹಾಂ, ನೆಕ್ಸ್ಟ್ ಸಮಿತಾ ಕುಲಾಲ್, ಹಾಯ್ ಅಕ್ಕ. ದಾದ ಸ್ಪೆಷಲ್ಲು ಉರಕೇಂದರ್, ಹಾಯ್ ಅಕ್ಕ ಬಂದ್ರೆ ಹಲೋ. ನೆಕ್ಸ್ಟು ದಾದ ಸ್ಪೆಷಲ್ ಮೀನು ಕಂದೇರು ಎಂಚೋಲ್ಲಾರು ಕೇಂದರ್ ಹುಷಾರುಳ್ಳೆ, ಹವರ್ ಯು ಕೇಂದರ್ ಹುಷಾರುಳ್ಳೆ. ನೆಕ್ಸ್ಟ್ ಈನ ಊರೋಲು ಎನ್ನ ಊರು ಬೈಲೂರು, ಉಡುಪಿ ಬೈಲೂರು. ಬೊಕ್ಕ ಇರೆಗ್ ಬೇಜಾರಾಪುಂಡು ಅಕ್ಕು ಲಡಾಯಿ ಮಲ್ಪರೆಗ್ ಬರ್ಪೇರು ಅಂದು. ಸೊ ನಿಕ್ಲಿಗೆ ಬೊಕ್ಕಡೆ ಎನ್ನ ಲೈವ್ ಹೊಡ್ದು ಲಡಾಯಿ ಅವರ ಬರಲಿ ಅದಕ್ಕೋಸ್ಕರ ಯಾನು ಸರಿ ಪಣಂದೆ ಲೈವ್ ಬರ್ತಿ ತೂಕ ಜನ ಸಪೋರ್ಟ್ ಮಾಡ್ಪೇರು ಪಣಂದೆ ಬರ್ತಂಡ ಮಸ್ತ್ ಬೇಜಾರಂಡು ಇತ್ತಿಲೆಕ್ಕ ಉಂಡು ಇಜ್ಜಿಜ್ಜಿ ಕೋಡೆ ತಿರ್ಗಾರ ಪೋಯಿನ ಅಂಚೆ ಸಾಮಾನು ಇದ್ರೆ ಇಜ್ಜಿ ಅಂಚನೆ ಕಾರ್ ಬ್ಯಾನ ಸುಮಾರು ಪ್ರಾಬ್ಲಮ್ ಅದಲ್ಪ ಏಪಲ್ಲ ಲೈವ್ಡ್ ಬೇಜಾರು ಇಪ್ಪುನು ಬೊಕ್ಕ ಹುಷಾರಿಜ್ಜಿ ಪಂಡ ನಿಕ್ಲೆಗ್ಲು ಬೋರವು ಏಕೆಂದು ದಾಲ ಪಣೊಂದು ಇಜ್ಜಿ ಹುಷಾರಿಜ್ಜಿ ಆಂಡಲ ದಾಲ ಪಣೊಂದು ಇಜ್ಜಿ ಹುಷಾರುಳ್ಳೆ ಪಂದೆ ಪಣೊಂದು. ಹಾಯ್ ಅಕ್ಕ, ಗುಡ್ ಮಾರ್ನಿಂಗ್. ಹಾಯ್ ಸಂಜನಾ. ಇರು ಪ್ರೆಗ್ನೆಂಟ್ ಮಾಡಿ ಹಿಂಗೆ ಗೊತ್ತೇ ಇತ್ತಿಜ್ಜಿ ಇರು ಬಯಕಿಗೆ ಬಲ್ಲೇನು ಪನ್ನಗ ನಿಂಗೆ ಗೊತ್ತಿ ಪ್ರೆಗ್ನೆಂಟ್ ನಿಂಗೆ. ನೆಕ್ಸ್ಟ್ ಹುಷಾರುಲ್ಲೇರು ಫೇಸುದು ಡಲ್ ಉಂಡು ಅದು ಹುಷಾರುಲ್ಲೆ ಕಣ್ಣು ಪುರ ನಿದ್ರೆಜಿ ಕೊಡ 5 ಗಂಟೆ ಲಕ್ಕದ ಕಂಡೆ ಅಂಚ ಯಾನು ಸುರತ್ ಕಾಲ್ ಅಂದ ಎಂಚೋಳ್ಳಾರು ದೀಕ್ಷಾ ಕೇಂದ್ರ ಹುಷಾರುಲ್ಲೆ. ಲತಾಚಾರ್ಯ ಹಾಯ್ ಹಲೋ ಅಂದಕ್ಕ ಇದಕ್ಕೆ 7 months ಅಣ್ಣ ಅಂದದ ಅಂಚ ಎಷ್ಟು ಮಲ್ಪಲೆ ಟೇಕಿಂಗ್. ಹಾಯ್ ಬೇಬಿ ಹಲೋ. ಬರ್ಸ ಎಂಚು ಉಂಡು ಅಲ್ಪ ಬರ್ಸ ಅಂತ ಕಮ್ಮಿ ಉಂಡು 2 ದಿನ ಬೊಕ್ಕ തോന്നില്ല ಅವೇಪ ಲೈಫ್ನಂತೂ തോന്നില്ല. ನೆಕ್ಸ್ಟ್ ಮಾಮಿ ಕಾರ್ಲ ಮಾರ್ಕೆಟ್ ಪೋದಿತ್ತಿರತ್ತೆ ಕೋಡೆ ಇನ್ನ ಮಾಮಿ ಕಾರ್ಕಳ ಮಾರ್ಕೆಟ್ ಪೋದಿತ್ತಿರ ಡೈಲಿ ಬರ್ಪೇರು ಲಾಂಬು ಕೊರ ಮಾರ್ದು ಬರಲಿ ಉಂಟು
ಬಾರಿ ಬಲ್ತಿದ್ದೆ ಎಂಟು ಮುಂದಿಗೆ ಜಾಗ ಚಿಂಚ ತೋಜಿ ಇಂಚಿ ಬರಲಿ. ನೆಕ್ಸ್ಟ್ ಎಂಚು ಎಲ್ಲರೂ ಹುಷಾರುಲ್ಲ. ನಿತಿನ್ ಕುಮಾರ್ ಹಾಯ್ ಪಂಪೇರು ಹಲೋ ಅಕ್ಕ ಈ ರೀತಿ ದಾನೆ ಡೀಸೆಂಟ್ ಆದ ಲಾಗ್ ಮಲ್ಪುನು ದಾಯಗ್ ಇಷ್ಟ ಒಂದಿಜ್ಜ ಲಾಗ್ ಪೂರ ಜನ ಇಷ್ಟ ಮಲ್ತೊಂದುಲ್ಲೆರ್ ಹೆಂಗೆ ಒಂದಿನ ಪಾರ್ತುಯ್ಯ ಒಂಚೂರು ಚೇಂಜ್ ಮಲ್ಪುಕ್ಕ ಲಾಗ್ಸ್ ಮಾತ ಬಂದು ಬೊಕ್ಕ ಚೇಂಜ್ ಮಲ್ತಿ ಬೊಕ್ಕ ಎಡ್ಡೆ ಲೈಕ್ ದಿನಕ್ಕೆ 2K ವ್ಯೂಸ್ ಹಾಕಿ ಬೊಕ್ಕ ಮಸ್ತ್ ಜನ ಇಷ್ಟ ಮಲ್ತೇರು ಬೊಕ್ಕ ನಿಗಲಿಗೆ ಇಷ್ಟ ಅವನನ್ನು ಮಸ್ತ್ ಅಂತ ಫೀಡ್ಬ್ಯಾಕ್ ಬರ್ತದೆ ಎಡ್ಡು ಉಂಟು ಏರ ತುಳಿಯರ್ಗೆ ಅಂಚ ಪಂಡೆ ರಾತ್ರಿ ಈರ್ಬೋಕ ಗ್ಯಾಸ್ ತುಂಬಾರ ಬೋತುನು ಅವು ಪುರ ತೋನ್ ಕುಲ್ದೆ ಈರ್ನ ಮಾಮಿ ಏನು ಸೂಪರ್ ಥ್ಯಾಂಕ್ ಯು ಇಷ್ಟ ಆಪುಂಡು ಸಿಸ್ ಓಕೆ ಓಕೆ ಥ್ಯಾಂಕ್ ಯು ಮಾಮಿನ ಏಜ್ ಏತ್ ಸಿಸ್ 43 ಅದೇ 43 ಬಟ್ ಫೇಸ್ ಈಸ್ ಶೋಕಪ್ ವ್ಲಾಗ್ ಅಂದ ಶೋ ಕಾಪುನು ಅಂದು ಬಟ್ ಜಾಸ್ತಿ ಪಾತಂದ್ರೆ ಕೆಲವು ಜನ ಕಾಪುಜಿ ಐಕೆ ಇಂಚ ಮಲ್ತೆ ಟ್ರೈ ಮಲ್ತೆ ಮಲ್ಪ ಅಂಚಲ ಮಲ್ಪ ಇಂಚಲ ಮಲ್ಪ ರೆಡ್ಲ ಮಲ್ಪ ಮಾಮಿ ದೂರಲ್ಲ ಆರು ಗ್ರೂಪಿಗೆ ಹೋದ್ ಬರ್ತೀನಿ ಮಾಮಿನ ಖಾಲಿ 43 ಸಿಸ್ ಅಂದು ಅರೆಗೆ ಬೇಗ ಮದುವೆ ಮಲ್ತೇರಿ ಗೆನ್ನ ಲೆಕ್ಕ ಬೇಗ ಜೋಕುಲತ್ತೇರಿ ಮೂಜಿ ಜೋಕುಲು ಅಂಚ ಮಾಮಿಡ ಚೂರು ಜಾಗ್ರತೆ ಪನ್ಲೆ ನನ್ನ ಕಿಡ್ನಾಪ್ ಮಲ್ಪೇರು ಎರೇನು ಅರೇನು ಕಿಡ್ನಾಪ್ ಮಲ್ಪಾರೆ ಆಪುಜಿ ಮಾರ್ರೆ ಬೊಕ್ಕ ಬರ್ತ್ಡೇ ಏಪ ಈಪ್ನ ಎನ್ನ ಬರ್ತ್ಡೇ ನವಂಬರ್ 12 ಸೆಟ್ ಹಾಯ್ ಹರೀಶ್ ಹಲೋ ಮಾಮಿಡ ಚೂರು ಅಂಡ್ ಪಾತೆ ಪಂಡದ ನಿದ್ರೆ ಮಲ್ತಿಚಾರ ಕೋಡ 5 ಗಂಟೆಲ್ಲ ಹಾಕಿದ್ದೀನಿ ಹೆಂಗೆ ಕುಳ್ಕೊಡೆ ತಿರ್ಗಾರ್ಬೋದಿತ್ತ ಅಂಚ ಕಾರ್ ಮತ್ತು ವ್ಯಾನ್ ಕಾರ್ ಹಂಗೆ ಹೆಜ್ಜಿದೀಯಾರಪ್ಪ ಜಿಂಕ್ ಧನಿಷ್ TMT ಹಾಯ್ ಗುಂಡಿ ಹಲೋ ಹಸ್ಬೆಂಡ್ ಒಳ್ಳೆರು ಹಸ್ಬೆಂಡ್ ಇಜ್ಜೇರು ಹಸ್ಬೆಂಡ್ ಬೇಲೆ ಪೋತೇರು ಬೊಕ್ಕ ನಿಗಳು ಪೂರ ಜನನ ಕೇನ್ಬಾರ ಮಾಮಿ ಮೂಲೆ ಒಳ್ಳೆರು ಬೊಕ್ಕ ಅಲ್ಲಿ ಭೂಮಿಕಾ ಇಜ್ಜಲ್ಲ ಅಲ್ಲಿ ಫ್ರೆಂಡ್ ನೋಟು పోతాలు ಬೊಕ್ಕ ಮೇರ್ನ ಮೆಗ್ಗೆಲ್ಲ ಇಜ್ಜಿರ ಅಲ್ಲ ಪೋತೇರು ಎಲ್ಲ ಮಾಮಿಲ್ಲ ರೆಡಿ ಜನ ಎಂಚೊಲ್ಲರು ಹುಷಾರಿಲ್ಲ ಹಾಯ್ ಅಕ್ಕ ಫಸ್ಟ್ ಕಮೆಂಟ್ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ #1 ಪಂಡೈನ ದೂರ ಪೋಯಿನಿ ಏರು ದೂರ ಪೋಯಿನಿ ಎಂಕೊಲ ಗಡಾಯಿ ಕಲ್ಗೆ ಪೋತನ ರೆಸಿಪಿ ಲಾಗ್ಲ ಒಟ್ಟಿಗೆ ಶೇರ್ ಮಲ್ಪಿಸಿಸ್ ಐನಾತ್ ಶೇರ್ ಮಲ್ಪುವ ಹರೀಶ್ಗೆ ಕುಕ್ಕು ಉಂಡೆ ಮುಗ್ಗಿಂಡ ಸಿಸ್ ಆಲ್ಮೋಸ್ಟ್ ಅರ್ಧ ಮಂಗೆಯಲ್ಲಿಕ್ಕಿಲು ಪೋಂಡು ಅರ್ಧ ಮಸ್ತ್ ಕೊನೆಯರು ಇತ್ತೆ ಡೈಲಿ ಬಂಗೆಲ್ಲ ಬರ್ಪ ಪೂರ ಹಾಳು ಮಲ್ಪು ಇತ್ತೆ ಕೊಕ್ಕುದ ಗೆಲ್ಲೇ ಬೋರ್ ತುಜನುಂಡು ಏಪ ಬತ್ತರು ಟೂರ್ ಪೋದು ಒಂದೇ ದಿನ ಕಾಂಡೆ ಪೋಯಿನ ಬಯ್ಯ ಬತ್ತಿನ ಇರ್ನ ಲಾಗ್ ತೂಪೆ ಮಸ್ತ್ ಕೆಲಸ ಮಲ್ಪಾರು ಇರು ಥ್ಯಾಂಕ್ ಯು ಸೋ ಮಚ್ ಹಾಯ್ ದಾನೆ ಬಾರಿ ಸೀದಡುಲ್ಲರ್ ದಾದ ಪಂಡ ಅಂಚ ಪಂಡೈನ ಸೀದಡುಲ್ಲರ್ ಪಂಡ ದರಡುಲ್ಲ ಇಜ್ಜಂಚದಲ್ಲಿ ನೆಕ್ಸ್ಟ್ ಅಣ್ಣೆ ಒಳ್ಳೆರು ಅಣ್ಣೆ ಇಜ್ಜೇರು ಅಣ್ಣೆ ಬೇಲ ಒತ್ತೇರು ರೆಸ್ಟ್ ಮಲ್ಪುಲೇದೆ ಮಲ್ಪುವ ನೆಕ್ಸ್ಟ್ ವನಿತಾ ಎಂ ಸೆಡ್ ಹಾಯ್ ಹಲೋ ಆಯ್ತು ಪಾಡ್ಜಾರ ಬಾ ಇದೆ ಬಾ 2 ದಿನ ಉಂಡು ಪೆಡಿಗ್ರಿ ಪಂದೆ ಬಲ್ಲೆ ಇದಲ್ಲ ದೊಂಬು ಉಂಡಲ್ಪ ದೊಂಬು ಚೂರಿಕ್ತ ಬರೋನುಂಡು ಇರ್ನ ಸಿಸ್ಟರಿಂದ ಹೆಲ್ಪ್ ಮಲ್ಪುಜೇರ ಕೆಲಸ ಅಕಲಿಗೆ ಬೇಲೆ ಕಾಲೇಜ್ ಮತ್ತೆ ಇಟ್ಕೊಳದ ಬರ್ನಂಗನೆ ಬಯ್ಯ ಎಕ್ಸಾಮ್ ಮತ್ತೆ ಇಟ್ನಾಗ ಆಪಜಿ
ఎలా దృష్టి పాటు వచ్చింది బాలేగా పిల్లలు అయిపోయింది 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 అయిపోయి രണ്ട് ದಿನ ഉണ്ട് ಕ್ಯಾಟ್ ಫುಡ್ ಮಾಡಂದೆ ಮಸ್ತ್ ಮಿಸ್ ಮಾಡ್ಕೊಂಡು ತೊಲಿಕ್ತಿ ಸಮಾ ತಿಂಡಲ್ಲ ಮತ್ತೆ ಬಾ ಕೇನುಡ ಬತ್ತಿರ್ನಾ ಕೇನುಡ ಕಿಚುಗಾರ ಬಲ್ಲಿ ಇದೆ ಇನ್ನು ರೋಮ ಮತ್ತು ಪೋಪಂ ಬೊಕ್ಕ ಬಾಯ್ದು ಬೊಕ್ಕ ವನಿತಾ ಎಂ ಸೆಡ್ ಹಾಯ್ ಹಲೋ ಸಾರಿ ದಾನೆ ಸ್ಯಾಡ್ ಉಳ್ಳಾರು ಸ್ಯಾಡ್ ಇಜ್ಜಿ ಹುಷಾರಿಜ್ಜಿ ಅಂದು ಏಪಲ್ಲ ಬಂದ್ರೆ ಅಪ್ಪುಜಿ ಲೈವ್ ಐಕೆ ದಾಲ ಮನೀತಿಜಿ ಒಡಿಗ ಅದು ದಾಲ ಪಾಟ್ರ ಬಲ್ಲೆ ಕಬತ್ತರ ಕೊಟ್ಟರು ಜಾಸ್ತಿ ಹಾಕೊಂಡದು ಹಾಯ್ ಸಿಸ್ ಹೇಗಿದ್ದೀರಾ? ಚೆನ್ನಾಗಿದ್ದೇನೆ, ನೀವು ಹೇಗಿದ್ದೀರಾ? ಓ ಮಾಮಿ ಮರ್ಮಲ್ಗೆ ಒಂತೆ ಹೆಲ್ಪ್ ಮಲ್ಪುಲಿಗೆ ಮಾಮಿ ಕಾಂಡೆ ಒಂದಕ್ಕೆ ಪೋಂಡ ಒಂಜಿ 7 ಗಂಟೆ ಸಾರಿ ಮೊಬೈಲ್ ಬುರುಡು ಸಾರಿ ಮಾಮಿ 7 ಗಂಟೆಗೆ ಪೋಪೆರಾ ಒಂದಕ್ಕೆ ಲಾಂಪೆಜ್ಜರಿಗೆ ಬರ್ಪಿನಾರ್ ಬೊಕ್ಕಯ್ಯಾನ ಇಲ್ಲಾಡಿಲ್ಲ ತಂಚ ಬೇಲ ಮಾಮಿ ಒಂಜಿ ಹಾಯ್ ಪನ್ಲೆ ಹಾಯ್ ಜೋಕುಲು ಅವು ಜೋಕುಲತ್ತೆ ಎನ್ನ ಜೋಕುಲಕ್ಕೆ ಎನ್ನ ಜೋಕುಲು ಒಂಜಿ ಕಟ್ಟಬಾರ್ದಲ್ಲ ಒಂಜಿ ಬಂಜಿನಾಲು ಉಳ್ಳೋ ಲಂಚಿಡು ಒಂಜಿ ಮೂಲಕ ಅಲ್ಲೋಳು ಬೂಬು ಕಟ್ಟಬಾರ್ದಿರೆ ಬಾಬುಗು ದೇ ಕಟ್ಟಬಾರ್ದಿನಲ್ಲಿ ಅಲ್ಲೇನು ಏನೇ ಕಟ್ಬಾರ್ದಿನ ಗೊತ್ತುಂಡ ಲಾಂಪೆಜ್ಜರ ಮಾಮಿ ಪೋಪೆರದ ಆರ್ನ ಪೂರ ಕಡೆ ಆರ್ನ ಬಿರಾಡ್ದು ಪೋಪೋಲು ಬೊಕ್ಕ ಅಗಲಿಲ್ಲಂಗ ಮೊಗಲಿಲ್ಲ ಮತ್ತ ಪೋದು ಬರ್ಬೋದು ಮಾಮಿನ ಒಟ್ಟಿಗೆ ಇಪ್ಪೋಲು ಅಂಡ ಪೊಕ್ಕಡೆ ದಾಯಿ ನಮಕ್ ದೂರ ಬೇತಕಲಿಲ್ಲ ದಾದ ಅಂಡಲ ಅಂಡ ಅದಕ್ಕೋಸ್ಕರ ಬೊಚ್ಚಿ ಬೊಕ್ಕ ಅಲೆಗ್ಲಾತೆ ಇಡೀ ಸುತ್ತ ಬರ್ಪು ಕಾಂಡೆದು ಬಯ್ಯ ಮುಟ ಮಾಮಿನೊಟ್ಟು ಸುತ್ತ ಬರ್ಪೋಲು ಬೊಕ್ಕ ರಾತ್ರಿ ಇಡೀ ಜಿತೊನ್ನು ಕಾರ್ಬೇನೆ ಬಂದು ಮನಿ ಪೂಜೋಲು ಬೊಕ್ಕ ಸುದ್ದಿ ಪೂಜಿ ಐಕೆ ದಾಯಿ ಪೊಕ್ಕಡೆ ಕಟ್ಟಬಾಡ್ನಿ ಎಸ್ ಹಾಯ್ ಸಿಸ್ ಹಲೋ ಇನ್ನು ಮೈತೇದಿ ಓಲೇರು ಮೈತೇದಿ ಫ್ರೆಂಡ್ ಒಟ್ಟುಗಡಿಗೆ ಹೋಗ್ತೀರಿ ಓ ಐಕ್ ಬಯಕಿಜ್ಜ ಬಯಕೀನ ಬಯಕೆ ಅಲ್ಲಿ ದಾದ ಬುಡ್ ಬಂದು ಪೂಜೋಲು ದಾದ ಬುಡ್ ಬಂಡಲ್ಲ ಅಲ್ಲಿಗೆ ಹೆಂಗೆ ಗೊತ್ತು ನೀನ ಬುಡ ಮೀನು ಕೋರಿ ಪಾಡ್ವತ್ತ ಮೀನ್ದ ಕೋರಿ ಮಂಡೆ ಪುರ ಪಸ ಅಲ್ಲಿ ಅಗಲಿಗೊಂದು ಸಪ್ರೇಟ್ 20 ರೂಪಾಯಿದ ಮೀನ್ದ ಕೋರಿದ ಮಂಡೆ ಪುರ ಪಸರ್ಪೇದು ಮಾಮಿ ಅವೇನು ಪಾಡ್ನು ಅವೇನೇ ಬಯಕೆ ಅವೇ ಬಯಕೆ ನೆಕ್ಸ್ಟ್ ಜಾಬ್ಗೂ ಹೋಗ್ತಾ ಇಲ್ವಾ? ಜಾಬ್ಗೂ ಸದ್ಯಗಿಜ್ಜಿ ಅವು ಪ್ಲ್ಯಾನಿಂಗ್ಸ್ ಮತ್ತು ಅದನ್ನು ಸುಮಾರು 6 ಉಂಡುದು ಐದು ಬೊಕ್ಕ ಪನ್ಪೇರಿಗೆ ಬೊಕ್ಕ ಎಲ್ಲ ಒಂಜಿ ಒಜ್ಜಿ ಕಡೆ ಟ್ರೈ ಮಲ್ಪರ ಉಂಡು ಜೆಲ್ಲ ಬೋದೊಂಜಿ ಇದಾದಪ್ಪು ತೂರು ನಿಗುಲು ಏತು ಜೋಕುಲು ಏರು ಯಾನ ಎನ್ನ ಕರಡಿ ಜನ ಲವ್ ಬೊಕ್ಕ ಅರೇಂಜ್ ಮ್ಯಾರೇಜ್ದ ಡಿಫ್ರೆನ್ಸ್ ಬನ್ಲಿಸಿಸ್ ಲವ್ ಹೋದ್ ನಮ್ಮನೆ ಗುಂಡಿ ಪೂರ್ನು ಮಾಮೂಲಿ ಡೈಲಾಗ್ ನಿಗ್ಲೆ ಗೊತ್ತುಂಟು ಬೊಕ್ಕ ಅರೇಂಜ್ ಮ್ಯಾರೇಜ್ ಪೂರ ಜನ ಸೇರಿದು ಗುಂಡಿವಾಗಿ ಅಂಚದಲ್ಲಿಜ್ಜಿ ಅವು ಉಲಾಯ್ ಪಸಪೊಲ್ಲೆ ಜನ ಪೂರ ಕಾಲ ಮಾಡ್ಕೊಂಡು ಏರ್ನ ಯಾನ್ ತೋರಿಸ್ಪಂಡದ ಅಂಗಳು ತೂಪುನ ಇನ್ನನಕ್ಕೇನು ಇತ್ತದ ಯಪಾನ್ ಪೇರೆ ಆನ್ಸರ್ ನಿಕ್ ದನಿಷ್ ಟಿ ಎಮ್ ಟಿ ದಾದ ಸ್ಪೆಷಲ್ ಮೀನ್ ಪಸಂಬ ಇದ್ದೇರು ಬಂಗುಡ ಸಂಜನಾ ಸಾಲಿಯನ್ ಹಾಯ್ ಹಲೋ ಇಲ್ಲಾಡು ಬೇಲೆ ಇಲ್ಲಾಡು ಬಾಲೆ ಗುಂಡಿ ಏಪ ಬರ್ತೀರಿ
ಇಲ್ಲಾಗ ಬಲೆ ಗುಂಡಿ ಏಪ ಬರ್ಪಾರು ಯಾನ್ ಬರ್ನಾಗ ಈರಿ ಪೂಜಾರ್ ಈರ್ಲೆಪ್ಪನಾಗ ಹಿಂಗೆ ಟೈಮ್ ಇಪ್ಪುಜಿ ಏನಾದಲ್ಲ ನಿತಿನ್ ಕುಮಾರ್ ಪೊಣ್ಣು ಇತ್ತಂಡ ಪನ್ಪರ ಎಂಕೆ ಓಡಿತ್ತು ನುಂಚಿ ಪೊಣ್ಣು ಎನ್ನ ಅಣ್ಣಗ್ ದೀಪಕ್ ದೀಪಕ್ ಹಾಯ್ ಪನೋಡೆ ಹಲೋ ವಿದ್ಯಾಶ್ರೀ ಆಚಾರ್ ಹಾಯ್ ಸಿಸ್ ಹಲೋ ಸ್ತುತಿ ಹಾಯ್ ಅಕ್ಕ ಹಲೋ ಸುನೀತ್ ಚಿನ್ನು ಹಾಯ್ ಪಂತೇರ್ ಹಲೋ ಲವ್ ಮಲ್ಪನಾಗ ಮೋಕೆ ಮಸ್ತ್ ಉಪ್ಪುಂಡು ಗ್ಯಾ ಮದಿಮೆ ಹೈ ಬೊಕ್ಕ ಕಮ್ಮಿ ಆಪುಂಡ್ಗೆ ಪನ್ಪೇರ್ ಐಕೆ ಅವಂತೂ ಖಂಡಿತ ಮದ್ಮೆ ಅವ್ರದ್ದು ಬೋರ್ಡ್ ಪನ್ಪೆ ಮದ್ಮೆ ಕೊಂಚೂರು ಕಮ್ಮಿ ಆಪ ಮೋಕೆ ಸಂಜನಾ ಸಾಲ್ಯ ನೆಂಚೋಲ್ಲರು ಹುಷಾರುಲ್ಲೆ ಜಗನ್ನಾಥ್ ಶೆಟ್ಟಿ ಚಾಲೆಂಜ್ ವೀಡಿಯೋ ಮಲ್ಪುಗ ಇಲ್ಲಡಿ ಏರ್ಲೆಜ್ಜಿನ ಚಾಲೆಂಜ್ ಒಡಿ ಮಲ್ಪು ಪೂರಾ ಜನ ಬ್ಯುಸಿ ಭೂಮಿ ದೇವಾಡಿಗ ಇನ್ನ ಕ್ಯಾಟ್ ಉಂಡು ಬಲ್ದೆ ಕ್ಯಾಟ್ ಬೋರ್ಡ್ಗೆ ಅಲ್ಲಮ್ಮ ಬಾಲೆ ಬರ್ತಾನೆ ಫಸ್ಟ್ದ ಮಗಳು ಬರ್ತಂತಲೆ ಏರವ್ ಕೆಲವೊಂದು ಇತ್ತಾರ ಈಗ ಓಡಿಬಿಟ್ಟಿನಿಗೆ ಅಲ್ಲ ತೋರಿಸಿದಲ್ಲ ನಿಂಗಲ್ಲವೇ ಅಲ್ಲ ಅಯ್ಯೋ ಸಾರಿ ಮೋಲ್ ಓಡೆ ಪೋಪೋನ್ ಮಾರೆ ಪುಚ್ಚ ಇಡಲೆ ಚಿಪ್ಪ ಇದಕ್ಕೇನು ಕೊಂಜವಳು ಮೂಲ ತೊಟ್ಟೆ ಪಂದವನ್ನುಲ್ಲ ನಿಂತು ಬರ್ಲ ಮುಂದೊಂದು ಗುರ್ತೊಂಡ ಇಲ್ಲಿ ಒಂದು ಗುರ್ತಂಡ ಅಲ್ಲಿ ತೂತು ಜಲ ಅಂತ ಆಯ್ತು ತುಪ್ಪಲ್ ಏ ಚಂಪು ಅಂಚ ಮಲ್ಪೊಡ್ಚಿ ಅಮ್ಮನ್ ಬೊಕ್ಕ ಮುನ್ಪಡ್ಲ ಹಾಕ್ಕೊಡ ಫಸ್ಟಿಗೆ ಕಾರ್ ಬೇನೆ ಹಾಂ ಏರೇನ ಹಾಂ ಕಣ್ಪೋಪುಂಡ ವರ್ಷಿನಿ ಆರ್ ಹಾಯ್ ಪಂತೇರ್ ಹಲೋ ತುಳುನಾಡು ದೈವರಾದಾನೆ ಹಾಯ್ ಸಿ ಸೆಂಚೊಲ್ಲರು ಆಂಡೆಚ್ಚ ದಾದ ತಿಂಡಿ ಆಂಡೆಚ್ಚ ಆಂಡ್ ಈರೆಂಚೊಲ್ಲರು ಯನುಷಾರುಲ್ಲ ಬೊಕ್ಕ ತಿಂಡಿ ದಾದ ಪಣ್ಣ ವೆಂಕ್ಲೆಗ್ ಆಮಿನ ಅಶೋಕಾಚಾರ್ಯನ್ಕೇನೊಂದುಲ್ಲೇರು ಮೇರ್ ಲೈವ್ ಮುಗ್ಗಿ ಬೊಕ್ಕ ತೂಪೇರು ಆಯ್ತು ಬೇಲಡಿಪ್ಪೇರ ಅಶೋಕಾಚಾರ್ಯರದ್ದು ಲೇರನ್ಕೇನೊಂದುಲ್ಲೇರು ಮಾಮಿ ಅರಿಚರಿತ ಬೊಯ್ಚಿ ಬೊಕ್ಕ ತೂಪೇರ ಹಾಯ್ ಸಿ ಸೆಂಚೊಲ್ಲರು ಆಂಡೆಚ್ಚ ದಾದ ತಿಂಡಿ ಆಂಡ್ ಚಾಂಡ್ ಇರ್ನಾಂಡ ದಿವ್ಯ ನಿಗೆಲೆ ಗುಂಡಿ ಓಹ್ ಥ್ಯಾಂಕ್ ಯು ಸೋ ಮಚ್ ಇನ್ನು ಅಮ್ಮ ಇರೇನ ಸೈಡ್ ಇತ್ತನಾರು ವಿತ್ ಹಾರ್ಮೋ ಮೇಕ್ ವೀಡಿಯೋ ಸೈಡ್ ಇಡ್ತೇನೆ ಮಾಮಿ ಅನ್ನ ಹಾಯ್ ಗುಡ್ ಮಾರ್ನಿಂಗ್ ಹೆಲೋ ವಿಘ್ನೇಶ್ ಗುಡ್ ಮಾರ್ನಿಂಗ್ ಓ ಅಕ್ಕ ಅಲ್ಲೇ ಹಾಯ್ ಅಕ್ಕ ಲೈವ್ಡು ಅಮ್ಮನಲ್ಲ ಕುಲ್ಲಾಲೆ ಕುಲ್ಲುವಾರ ಎತ್ತೆ ಕುಲ್ಲು ಜೇರಿಗೆ ಬೇಲಂಡು ನಿತಿನ್ ಕುಮಾರ್ ಪೊಣ್ಣು ಉಂಡ ಪೊಣ್ಣಿತ್ತನೆ ಇಂಕೆ ಬರಲೆ ಎನ್ನಣ್ಣಗೆ ಬೋಳಿತ್ತಾನೆ ಊಕೆ ಅಸ್ಲ ಬರಲೆ ಪೊಣ್ಣಿತ್ತನೆ ಹಿಂಗೆ ಪನ್ಲೆ ಇಂಕಲ ಕ್ಯಾಸ್ಟ್ದಾಗಲ್ಲಾವು ಬೇತ ಕ್ಯಾಸ್ಟ್ದಾಗಲ್ಲಾವು ಓ ಪುಣ್ಯಾತ್ಮ ಎಂಕಲ ಕ್ಯಾಸ್ಟ್ದಾಗಲ್ಲಾವು ಬೇತ ಕ್ಯಾಸ್ಟ್ದಾಗಲ್ಲಾವು ಸ್ವಂತ ಇಲ್ಲುಂಡು ಒಂಜಿಲ್ಲು ಸ್ವಂತ ಬೊಕ್ಕೊಂಜಿ ಮೂಜಿಲ್ಲು ಸ್ವಂತ ಉಂಡು ಐಟ್ ರಡ್ಡು ಬಾಡಿಗೆ ಕೊಡ್ತುಂಡು ಒಂಜಿ ಆರುಳ್ಳೇರು ಒರಿ ಎಪ್ಪುನು ಏರ್ಲೆಚ್ಚಿ ಮಾಮಿ ಮಾಮ ಪೂರ ದಾಲ ಕಿರಿಕಿರಿಚಿ ಏರ್ಲೆಚ್ಚಿರು ಎಲ್ಲದಕ್ಕೂ ಪೂರ ಏರ್ಲೆಚ್ಚಿರು ಆರು ಒರಿ ಎಪ್ಪುನು ಚಾಲೆಂಜ್ ವೀಡಿಯೋ ಮಲ್ಪುಗ ಹಾಯಕ್ಕ ಅಮ್ಮನ ಕುಲ್ಲದೆ ಇಲೆ ಪೊಣ್ಣುಂಡ ಪೊಣ್ಣಿಚ್ಚಿ ಇತ್ತನ ಹೆಂಗೆ ಪನ್ನೋಡು ಗೊತ್ತ ಉಂಡು ಮರಿಯಾಲದ ಬಿನ್ನೀರು ಮರಿಯಾಲದ ಬಿನ್ನೀರು ಅಂದು ಸುಗುಣ ಹೋ ಸಿಸ್ ಹೆಲೋ ಸಿಸ್ ಪಂತಾರ ಹಾಯ್
ಎನ್ನ ಚಾನಲೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಾರ ಪನ್ಲೆ ಶೇರ್ ಮಲ್ಪಾರ ಪನ್ಲೆ ಸಿಸ್. ಓಕೆ ಪನ್ಕ ಒಕ್ಕಾದಾದ ವಿಶೇಷ ಮತ. ಹವರ್ ಯು? ಐ ಆಮ್ ಫೈನ್. ಹವರ್ ಯು? ಹಾಯ್ ಸಿಸ್ ಎಂಚೊಲ್ಲರು ಹುಷಾರುಲ್ಲ ವಾರ್ದ ಸಿಂಚನ ಎನ್ ಕುಲಾಲ್. ಹಾಯ್ ಸಿಸ್ ಹಲೋ. ಅಮ್ಮ ಏನ ಕರಿದ್ಯನ ಪನ್ಪ ಸಾಲಿಯಾನ್ ತಂಡ ಪನ್ಲೆ. ಓಕೆ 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 ಪನ್ಪೆ ಚಾ ಮತ ಅಂಡೆ ಸಿಸ್ ದಾದ ಸ್ಪೆಷಲ್ ಮಲ್ದರ್ ಸಂಡೆ ಯಂಗ್ ಹುಷಾರಿಚಿ ಮಾಮಿ ತಿಂಡಿ ಮಲ್ದ ನಿನ್ನೆ ಚಿತ್ರಾನ್ನ. ವಿಘ್ನೇಶ್ ಗುಡ್. ಓಕೆ ಒಕ್ಕದಾದ ವಿಶೇಷ ಮತ ಹೆಂಗೇರವು ಸಪೋರ್ಟ್ ಮಲ್ಪರ ಬನ್ನ. ಯಾನೊಂಜಿ ವಿಷಯ ಪನ್ನಡ ನಿಕ್ಲು ವ್ಲಾಗ್ಸ್ ಯೂಟ್ಯೂಬ್ ಪೂರ ಜಾಸ್ತಿ ಫಾಲೋವರ್ಸ್ ಪೂರ ಸಬ್ಸ್ಕ್ರೈಬರ್ಸ್ ಪೂರ ತಿಕ್ಕೊಡುಂದಾಂಡ ನಮ್ಮ ಎರ್ನ ಚಾನೆಲ್ಗ್ಲ ಪೋದು ಹೆಂಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅಂತ ಪನ್ರಬಲ್ಲಿ ಎಪ್ಪೊಲ ಪನ್ರಬಲ್ಲಿ ನಿಗಲ್ನ ಸ್ವಂತ ಒಂದೇಟ್ ನಿಕುಲು ಮಿತ್ತು ಪೋಡು ಏನೋ ಇತ್ತಿನಟ ಒಂಜಿ ಎಂದೆಕ್ಲ ಪೋದು ಹಿಂಗೆ ಸಪೋರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂತ ಪಂದೆ ಏನು ಎರಡಲ್ಲಕ್ಕಿಂತ ನಿಗಲಡಕ್ಕೆ ಎಂದೆ ಸಪೋರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಂತು ಬೇತಕ್ಲ ಲೈವ್ ಪೂರ ಪೋದು ಪನ್ನೊಡ್ಚಿ ಅವು ಒಂಥರ ಚೀಪ್ ಆಪುಂಡು ಬೊಕ್ಕ ಒಂಥರ ಇತ್ತ ಪ್ರತಿ ಹೊರಿಲ ಅಂಚನೆ ಮಲ್ತೊಂದುಲ್ಲೇರು. ಸಂಜನಾ ಶೋಕ್ ತೋಜುವಾರು. ಥ್ಯಾಂಕ್ ಯು ಸೊ ಮಚ್. ಈನ ಶೋಕ್ ತೋಜುವೇನ ನಾನು ಲೈವ್ ಬನ್ನಂಗೆ ಹೇರ್ ಬುಡ್ಲೆ ಫುಲ್ ಓಕೆ ಇತ್ತೆ ನಟ ಬುಡ್ತೆ ಹೆಂಗೆ ಹೇರ್ ಬುಡ್ಪನ ಇಷ್ಟೇಜಿ ಮೇರ್ ಬೊಕ್ಕ ಗಿರ್ತ ಮರ್ಪೇರು. ಪ್ರೀತಿಕೆ ಹಾಯ್ ಹೆಲೋ ಶೋಕ್ ತೋಜುಂಡು ಈಗ ಅಂಚ ಅಂದೆ. ಥ್ಯಾಂಕ್ ಯು ಸೋ ಮಚ್. ದೇ ಅಶೋಕಾಚಾರ್ಯ ಬತ್ತೇರು. ಅಶೋಕಾಚಾರ್ಯ ಏನೊಂದು ಇತ್ತೇರೆ ನಮ್ಮ ಮಾಮಿ ಅವೇ ಅರಿಗೊಂದು ಹಾಯ್ ಪನ್ಲೆ. ಹಾಯ್ ದಾನೆ ಪೋಸ್ಟ್ ಪಾಡ್ದು ಜಾರ ಲೈವ್ ಬರ್ಪಿನ ಪೋಸ್ಟು ಪಾಡ್ದಿಜಿ ಯಾನ ಬೊಕ್ಕ ಗೊತ್ತುಂಡ ತನಿಕ್ಲಿಗೆ ಪೋಯ್ ತಿಂಗೊಲ್ಗೆ ಪೋಯ್ ವಾರಡ್ ಕಿರಿಕಿರಿ ಆಪುನ ಇಂಕ್ ಎರೇರ ಬರ್ಪೇರು ಐಕೋಸ್ಕರ ಪನ್ಪುಜಿ ಐ ಸೋನು ಏರಂದು ಗೊತ್ತುಜಿ ಒರ್ಮನೆ ಕ್ಲಾಸ್ ದಾಣಕ್ಕೆ ಓದುನ ಬರೆಪುನ ಜೋಕುಲು ಹುಡ್ದು ಇತ್ತ ಲೈವ್ ಬದ ಜಕ್ಕೆ ಮಲ್ಪೇರು ಐಕೋಸ್ಕರ ಏನು ಪನ್ಪುನಿಜ್ಜೆರೆಗ್ಲು. ಶ್ಯಾಮ ಶೆಟ್ಟಿ ಹಾಯ್ ಗುಡ್ ರಿಪ್ಲೈ ನೈಸ್ ಪ್ರೋಗ್ರಾಮ್ ನೈಸ್ ಲೈವ್ ಪ್ರೋಗ್ರಾಮ್ ಥ್ಯಾಂಕ್ ಯು ಸೋ ಮಚ್. ಜ್ಯೋತಿ ಕುಲಾಲ್ ಓಕೆ ಅಂತ ಅಂತಾರೆ. ಥ್ಯಾಂಕ್ ಯು. ಹಾಯ್ ಅಮ್ಮ ಗೆ ಅಶೋಕಾಚಾರ್ಯರು ಹಾಯ್ ಹಾಯ್. ಆರಿದು ಪಂತಿನ ಕೊರ್ಪೇರು ಅವೇ ಲೈವ್ ಹಿಡಿತ ಫಂಡೆಡ್ ಮಾತೆಲ್ಲ ಇನ್ಕ್ಲೂಡ್ ನೆಕ್ಸ್ಟ್ ಚಾಪಡಿಯರ ಅಶೋಕಾಚಾರ್ಯರೇ ದಾದ ತಿಂಡಿ ರಿಧಿ ಲೈಫ್ ಸ್ಟೈಲ್ ಲಾಗ್ ಹಾಯ್ ಎನ್ನಕ್ಕ ಲೈವ್ ಬೈದಲ್ಲ. ಅಲ್ಲಿಗೆ ಮಾತೆಲ್ಲ ಸೇರ್ದು ಉಬ್ಬಿಲೆವ ಲೈಫ್ ಅಲ್ಲಿಗೆ ಯೂಟ್ಯೂಬ್ ಮಲ್ಪಾರ ಪಂಡ ಅಲ್ಲಿಗೆ ಮಲ್ಪಾರೆ ಅಪ್ಜಿ ಯೂಟ್ಯೂಬ್ ಮಲ್ತೆ ನನಗೆ ಸಪೋರ್ಟ್ ಮಲ್ಪುವರತ ಹೆಂಗೆ ಸಪೋರ್ಟ್ ಮಲ್ತ ಕಲೆಗ್ಲ ಸಪೋರ್ಟ್ ಮಲ್ಪಲಿ ಅಂಡ ಮೋಲ್ ಅಂಚತ್ ಮಲ್ಪನೇ ಜನ ಎಷ್ಟು ಸರಿ ಪನ್ಪುನಲ್ಲಿ ನಿಗುಲ ಅಂಡಲ್ಲ ಪನ್ಲೆ. ಅಶೋಕಾಚಾರ್ಯರ ಪಲಾವ್ ಒಂದು ಪಂತೀರು ಅಂದೇ ದೇವ ಪೋಸ್ಟ್ ಎಂ ಪಾಡ್ ಬಿಚ್ಚಿ ನನ್ನ ಬೊಕ್ಕ ಲೈವ್ ಪೋಸ್ಟ್ ಪಾಡ್ದು ಎಂ ಬರ್ಪುನಿ ಇಚ್ಚಿ ಒಕ್ಕಡೆ ಸೀನ್ ಕ್ರಿಯೇಟ್ ಮಲ್ಪೇರು. ಅಭಿಷೇಕ್ ಕರ್ಲಿ ಹಾಯ್ ಪಂತೀರ್ ಹಲೋ. ಏನು ಅಮ್ಮಲ್ಲ ತೂ ಒಂದಿಪ್ಪೇರ ಅಂದ್ ಬ್ಲಾಗ್ ಹಾಯ್ ಅಮ್ಮ. ನೆಕ್ಸ್ಟ್ ಏನಿಗೆ ಮೊಬೈಲ್ ನಾನು ಏರ್ಮಾ ನಾಯಿ ಬರ್ತೀನಿ ಬೇತ ಬರ್ಸ ಉಂಡೆ
Varsage said hi, hello, baby K Pujari. Wah, dane, kullule, baya budka. Nete bolla barsa, ande darna punya radina bukka barsa niji. Like dommu kayan de. ದಂಬ ಗಡಿಯ ಕಲ್ಲರ್ ಎಕ್ಸ್ಪೀರಿಯನ್ಸ್ ಎಂಚ ಇತ್ತಂಡು ಯಮ್ಮ ಯಾವ ಆತ್ ಲೈಫ್ಡಿ ಅನ್ಪೂಜಿ ದೇವರೇನೆ ಲೈಫ್ಡು ಪೋಪುಜಿ ಎನ್ನ ಹಸ್ಬೆಂಡ್ ಕೊಡೆಲೆ ಸೊ ಪೋತಿನ್ ಮಾರೆ ಎಂಕ ಪೋನ ಗೊತ್ತಿಜ್ಜೆ ಎಂಕ ಅಂಚ ಮಾತ ಉಂಡು ಸಾವು ಎಂಚ ಪೋತೇನೆ ದೇವರಿಗೆ ಗೊತ್ತು ಜೀವದ ಆಸೆನೇ ಬಿಡೋಡು ಐದು ಪೋಯಿನಕಲು ಹಾರರ್ ಸ್ಟೋರಿ ಮಲ್ಪುಗ ಕಂಪ್ಲೀಟ್ ಹಾತಿಚ್ಚೆ ಒಂಚೂರು ಬಾಕಿ ಉಂಡು ಖಂಡಿತ ಮಲ್ಪುವ ಬಾಯ್ ಬೊಕ್ಕ ನೆಕ್ಸ್ಟ್ ಬೊಕ್ಕ ಟೈಮ್ ತಿಕ್ಕುಜಿ ಇಂಕ ಕೆಲ ಪ್ಲ್ಯಾನಿಂಗ್ಸ್ ಬತ್ತುಂಡು ಇಂಚನೆ ಪನ್ನೋಡು ಉಂದು ದಾದಾಂದು ಟೈಮ್ ಆಂಡ ಅಂಚನೆ ಎಕ್ಸಿಕ್ಯೂಟ್ ಮಲ್ಪ ಆಯ್ಜಿಂದ ಇಂಚನೆ ಎಕ್ಸಿಕ್ಯೂಟ್ ಮಲ್ಪ ತುಕ ಅದೇ ಸ್ಪೆಷಲ್ ಸಂಡೇ ಮೀನು ಕಂದೇರು ಮಾಮಿ ಓಕ ಗಡಿಯ ಕಲ್ಲುಗೆ ಏರ್ ಮಾತಾ ಪೋತಾರೆ ಮಾರೆ ಯಾನ್ ಕೋಡೆ ಫಸ್ಟ್ ಟೈಮ್ ಪೋತೀನಿ ಯಾನ್ ಮೇರೆ ಪನ್ನಗ ಒಂದು ಲಾಯ್ಕದ ಟೂರಿಸ್ಟ್ ಪ್ಲೇಸ್ ಅಂದೇನು ಹೌದು ಮಾರೆ ಯಾವ್ಯಾವ ಮಾತೆರೆಗಿಲ್ಲ ನನ್ನ ಫ್ರೆಂಡ್ಸ್ನಾಗಲೇ ಪುರೇನಿ ಕಾರ್ಬೇನೆ ನಿಗಲ ಫ್ಯಾಮಿಲಿ ಒಟ್ಟಿಗೂ ಚಾಲೆಂಜ್ ವ್ಲಾಗ್ ಮಲ್ಪಿ ಇರ್ನ ಮಾಮಿನ ಗಮ್ಮತ ಹಾಕೊಂಡು ಅಂದ ಮಲ್ಪುಗ ಈನ ಪಂಡ ಚಾಲೆಂಜ್ ಲಾಗ್ ಮಲ್ಪರೆ ಮಗುಲು ಒರಿ ತಿಕ್ಕಂಡ ಒರಿ ತಿಕ್ಕುಚೇರಿ ಅಂದ ಆದ ಬಂದು ಮಲ್ಪುನು ಇನಿ ಮಲ್ದೋಡ ಕೊಲೀಗ್ಜೇರದ ಯಾನು ಗೊತ್ತೆ ಯಾನ್ ಪೋತೆ ಅಂದೆ ಆಯ್ತೆ ಪೋಯಿನಗಲು ಪಿರ ಬರ್ಪುನ ಗ್ರೇಟ್ ಒಂಜಿ ಚೂರು ಸ್ಕಿಡ್ ಆಂಡ ತಿರ್ತೆ ಆರ್ಟ್ ಸ್ಕಿಲ್ಸ್ ತಗೊಳ್ಳಿ ಹೇ ಹಲೋ ವಿಮಲ್ ರಾಜ್ ಸೈಡ್ ಹಾಯ್ ಹಲೋ ಶಶಿಕಲಾ ಹಾಯ್ ಅಬ್ಬಲೆ ಅಯ್ಯೋ ಇನ್ನು ಮಾರಿಯ ದೆಪ್ಪರನೇ ಪಡ್ವೇರಂದಿ ಅಂದ್ರೆ ಅಪ್ಪಕ್ಕೆ ಓದೊಂದು ಅಮ್ಮಗೆ ರಡ್ ದೀಪ ಇತ್ತೆ ನಮಗೆ ತೂಲೆ ಇಲ್ಲದ ಪುದಾರ್ಪುರ ಪನ್ಪುನು ಅಂದು ಎಕಡೆ ಬೂರುಂಡು ಬಡ್ಡ ಬೂರುಂಡು ಹಿಂಗೆ ಪೋಡಿಗೆ ಜೀವ ಇಜ್ಜಿ ಮಾರೆ ಗೊತ್ತು ಚೌತ ಅನ್ನ ತೆಗ್ ಬೂರ್ನ ಒಂದು ಗಟ್ಟಿ ಇಜ್ಜಿ ಅವು ಪೂರೈತೆ ಬೂರುಂಟುಲ್ಲ ಐತ ಮಿತ್ತು ದಾಲ್ ಇಂದು ದಿಯರ ಬಲ್ಲಿ ಕೈ ಮತ ದಿಯರ ಬಲ್ಲಿ ಪೂರ ಬೂರುಂಡು ಬರ್ಸಾಗಿತ್ತೆ ಪೂರ ಮೆಸೇಜ್ ಡಿಲೀಟ್ ಮಾಡ್ತಂದುಲ್ಲರ್ ದಾದಂಡು ಹಾಯ್ ಹನುಮಾನ್ ಹಾಯ್ ಹಲೋ ನಮ್ಮ ತೂಲೆನ್ನ ಮರಿಯದ್ದೆಪ್ಪು ನಡತ ಸಾಕಾಪುಂಡತ್ತೆ ಅಂದಿ ಯಾನ್ ಪೋತೆ ನೆಕ್ಸ್ಟ್ ಬಿಯರ್ ಪರ್ಪರ ಅಂದಿ ಪರ್ಪೆ ಇಂಚಿನಕ್ಕೆ ಏನು ಯಾನ್ ಬರ್ಪುಜಿ ಮಾರಿ ಬಿಯರ್ ಮಾತ ನನ್ನ ಅಲ್ಲಿ ಪರಂಕೋಲಿತ್ತೆ ನನ್ನ ದೂರ ಪ್ಲ್ಯಾನ್ ಉಂಡು ಕೋರ್ತಟ್ಟೆ ಏರು ಬೋಂದು ಆ ಚಿಂಪಿ ಏರು ಬುರ್ಚಿ ಅಂತ ಓಚ್ಕೋಜಲ್ಲಿ ದೃಷ್ಟಿ ಬರು ಚಾಂಡಮ್ಮ ಈರು ಎನ್ನ ಪುದಾರ್ ಒತ್ತೊತ್ತು ಪನ್ಪುನ್ ಬುರ್ಚಿ ಎನ್ನ ಪುದಾರ್ ಗೌತಮಿ ಅವೇನು ಪನ್ಲೆ ಅವೇನು ಪನ್ಪುನ್ ಬುಡ್ದು ಎನ್ನ ಅಮ್ಮ ಎನ್ನ ಇಲ್ಲದ ಪುದಾರ್ ಪನ್ಪೇರು ಯಾನು ಓದೊಂದು ಪೋನಾಗ ಎಂಕೆ ಎನ್ನ ಇಲ್ಲದಲ್ಲ ಪುದಾರ್ ಬರ್ಪು ಅತ್ತ ಎನ್ನ ಇಲ್ಲದ ಅಲ್ಪದ ಉದಾರ್ ಎಡ್ಡೆ ಉಂಡು ಹೊರ ತೂಪಿನ ಪ್ಲೇಸ್ ಹೊರ ತೂಪಿನ ಪ್ಲೇಸ್ ಮಾರಿ ಯಾನಂತ ಅಂಚೆ ಉಂಡು ಗೊತ್ತಿದ್ದ ನಾನು ಪೋತಾಯಿ ಮಾರಿ ಒಕ್ಕಡೆ ಒಂದು ವ್ಯೂಸ್ಗೋಸ್ಕರ ಮೆತ್ತು ಪೋದೊಂದು ವ್ಯೂಸ್ಗೋಸ್ಕರ ಅಡೆ ಮುಟ್ಟ ಪೋಡಣ ಕಮ್ಮನ ನೆಕ್ಸ್ಟ್ ಆರ್ಟ್ ಸ್ಕಿಲ್ಸ್ ಹಾಯ್ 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 ಚಾಂಡ್ ಮೈತೇದಿ ದೂರ ಪೋತೇರು ಪಿದೈ ಪೋತೇರು ಪುಚ್ಚೆ ಕೆರ್ಪಾರೆ ಕೆರ್ಪಾರೆ ಕೊರ್ಪರೆ ವ್ಯಾತಿಜವು ಕೆರ್ಪರೆ ಅತ್ತಂಡ
ನೆಕ್ಸ್ಟ್ ಅವಿಯರ್ ಬರಲಿ ಅಮ್ಮ ಸಂಡೆ ಚಿಕನ್ ಉಂಡಾ ಸಂಡೆ ಚಿಕನ್ ಇಜ್ಜಿ ಹೆಂಗೆ ಇಷ್ಟ ಇದೆ ಪಕ್ಕಡ್ ತಿಂತೀನಿ ಹೀಟಪ್ಪ ಕೊರ್ಪರೆ ಪುಚ್ಚೇನು ಕೊರ್ಪರೆ ವನ್ನ ಕೊರ್ಪರಿ ಕೊರ್ರೆ ಆಪುಜಿ ನಿಕುಲು ಫ್ಲಾಟ್ ತಂಕರ ಆಪುಜಿ ನಿಗ್ಲಿ ಬಲ್ತು ಬೋಪುಂಡವು ಹಾಯ್ ಬಂತೇರ್ ಪ್ರಣಾಮ್ ಹಲೋ ಇರು ಒಂಜಿ ವಿಡಿಯೋ ಪಾಡ್ದಿತ್ತರತೆ ಚೈಲ್ಡ್ ಮೊಬೈಲ್ ಲಾಗ್ ಮಂದಿತ್ತರು ಏನು ಚೈಲ್ಡ್ಹುಡ್ದನ ಈನ ಗೊತ್ತಾಯ್ತು ಹೆಂಗೆ ಪನ್ಲೆ ಚೈಲ್ಡ್ಹುಡ್ದ ಮೊಗಲ್ನ ಫೋಟೋಸಾ ನಿತಿನ್ ಕುಮಾರ್ ದಾದಾ ಜಾಲಿಗೆ ಸೆಟ್ ಬಾಡ್ನಿ ಈ ರಿಂಗ್ ಮೆಸೇಜ್ ಮಾಡ್ಬಿಟ್ಟು ನಿಂಗೆ ಅರ್ಥನೇ ಆಪ್ಸಿ ದಾದಾ ಜಾಲ್ಗ್ ಸೆಟ್ ಬಾಡ್ನಿ ಜಾಲ್ಗ ನಿಗಲೇನ ಬುರ್ಚಿ ಪೋಲೆ ಪುಚ್ಚೆ ಅವು ಮರ್ರೆ ಎಂಕಲ ಬುರ್ಚಿಂದ ಮಲ್ಲೆ ಇರ್ನ ಮಾಮಿಗ್ ಹಾಯ್ ಪನ್ಲೆ ಸುಗುಣ ಬಂದೆ ಹಲೋ ಮೂಲೆ ಒಳ್ಳೆರ ಎನ್ನ ಬಾಳೆನ್ ಕೊರ್ರೆ ಆಪುಜಿ ಅಳೆ ಮೊಳಲೆ ಶೋ ಕುಳ್ಳೊಂದು ಒಂಜಿ ದೃಷ್ಟಿ ಪಾಡ್ದು ಪೋಂಡು ಸೈತೇ ಪೋಂಡು ನಾನು ಇಪ್ಪುನು ಒಂಜಿ ರಡ್ಡು ಅಲ್ಲಿ ಹೊಡೆಯುತ್ತಲ್ಲ ಅಲ್ಲ ಅಲ್ಲ ಕುಲೋ ಒಂದಿನ ಮೋಲ್ ಬೋಡ ಬಲ್ಲೆ ಕೊರ್ಪೆ ಫ್ರೀ ಕೊರ್ಪೆ ಬಂಜಿ ನಾನು ಫ್ರೀ ನನ್ನ ಬರ್ಪುಡ್ ನಾಲೈನ್ ಕೊರ್ಕ ಏರೆ ಮಾಡಿ ಬಲ್ಲೆ ಸೋನಾ ಉಪ್ಪನೇ ಕಂಡು ತುಂಬಿಂದಿಲ್ಲ ಬಲ್ಡಿ ಶರಣ ಬೇಡ ತೋಜು ನಿನ್ನ ಪೂರ ಈರೈತೆ ದುಡ್ಡು ಬಂದು ಮಾರ ಲೈವುಡುಲ್ಲೆ ನಿಗಲ್ನ ಬರ್ಚಿ ಪೋಲೆ ಆವು ಬರ್ಚಿಂಡೆ ಬರ್ಚಿ ಈರ್ನ ಮಾಮಿಗ ಹಾಯ್ ಪನ್ಲೆ ಆಂಡ್ ಬರತ್ತು ಪಂತ್ನರ್ ಹಾಯ್ ಪಂತೇರ್ ಹಲೋ ಒಂಜಿ ಲಾಗ್ ಸ್ಪೆಷಲ್ ಕಬಾಬ್ ರೆಸಿಪಿ ಬ್ಲಾಗ್ ಹಾಂ ಐಟ್ ದಾದಂಡ್ ವನಸ್ಗೆ ದಾದ ಸ್ಪೆಷಲ್ ಮಲ್ದ ವನಸ್ಗೆ ಬಂಗುಡೆ ನನ್ನ ಮಲ್ಪೋಡು ಮಾಮಿ ಮಲ್ಪೇರು ಯಾನ್ ಮಲ್ಲ ಫ್ಯಾನ್ ಗುರು ಶೆಟ್ಟಿ ಅಂದೆ ನಾಯಿಗ್ ಕೋರಿಡ ತುಂಡ ಕೊರ್ಲೆ ಪಾಪ ತುಂಡು ಕೊರ್ಲೆಗೆ ನಾಯಿಗೆ ಕೋರ್ದ ತುಂಡು ಕೊರಡೆ ಇನಿ ಪಸ ಬೈಚೇರು ಮೀನು ಉಂಡತ ನಂಗೆ ಕಟ್ ಮಾಡ್ತಾ ಇದ್ದಕ್ಕ ಕೊರ್ಕ ಯಾನ್ ಏರ್ ಪನ್ಲೆ ಈ ಎಂಕ್ ಗುರು ಶೆಟ್ಟಿನ ಮಲ್ಲ ಫ್ಯಾನ್ ಅಂತ ಪನ್ನಾಗ ಹಿಂಗೆ ಗೊತ್ತಂಡಿ ಏರಂದು ಲೈಫ್ ಹಾಳು ಮನ ಪರಬಚ್ಚಿ ನಾನು ಪಕ್ಕಳು ಅನಿಲ್ ಹಾಯ್ ಹಲೋ ಗುರು ಶೆಟ್ಟಿ ಹೆಜ್ಜೇರು ಈ ಎರಡು ಬಕ್ಕಲ್ಲ ಅಡೆ ಮಲ್ಪ ತೂಪೆ ಅರೆ ಬೇಲೆಡುಳ್ಳೇರು ಆರು ಬಿಸಿ ಎಲ್ಲರ ಆರು ಕೆಲವ್ರು ಬಕ್ಕ ಲೈವ್ ತೂಪೇರು ಟೆಕ್ಸ್ಟ್ ಮಾಡ್ಬಿಡ್ತಾರೆ ಯಾನ್ ವೈಷ್ಣವಿ ಅಂದೆ ಸಾರಿ ಯಾನ್ ಸೋನು ಬಂದ್ನ ರೇಪಲ್ಲ ಮೆಸೇಜ್ ಮಾಡ್ತೀರ ತಾನ್ ಚಾರ್ ಎಂದೇನು ಎರಡೊಂದು ನೂದು ಐ ಡಿ ಉಂಡುಗೆ ಅಂಚದು ಒಂಜೇಟು ಪೋಂಡ ಬೊಕ್ಕೊಂಜೇಟಿ ಯಾನ್ ಮಲ್ಪುವೆ ಅಂದ್ ಪಕ್ಕಡಲ್ಲ ಅಡೈ ಮಲ್ಪೇರೆ ಆನೆಲ್ಲ ಅಂಜನೆ ಬಂದೇನು ಐಕೆ ಗೊತ್ತಾಯ್ತು ಇಂಕ್ ಸಾರಿ ವೈಷ್ಣವಿ ಒಕ್ಕದ ವಿಶೇಷ ಮತ್ತು ಬತ್ತಿತ್ತೇರ ಸುಮಾರು ಕೊಡ್ತು ಕುಲ್ಲಿಯರಾರು ಕುಡವತ್ತೇರು ಅಂದು ಪಾಪ ದೇವರೇ ಅವ್ರು ಕಾತು ಪೋಯ್ಯರು ಮಾಮಿ ದಾದ ತೂಪಿನಿ ದಾಲೇಜ್ ತೂಪಿನಿ ಪೊಕ್ಕಡೆ ಪ್ರ್ಯಾಂಕ್ ಅಕ್ಕ ಯಾನು ಸೋನು ಗೊತ್ತಾಂಡು ಮಂಗೆ ಅಲ್ಪ ನಂಗನೆ ನಂಬೀಚಿ ವರಕ್ಕ ಅವು ಏರಿಯ ಗುರು ಶೆಟ್ಟಿ ಬಾಲೆ 9th ಕ್ಲಾಸ್ದ ಬಾಯ್ ಏರಿಯಾಗ ಉಪದ್ರ ಕೊಪ್ಪಿನಿ
ಏರೆ ಗೊತ್ತು ಮಾರೆ ಜಿತ್ತೆದ ಜೋಕ್ಲೆ ಕೊಡತ್ತ ಖಾಲಿ ಒಂದು ಮೊಬೈಲ್ ಇತ್ತನ ಯಾವ ಬೊಕ್ಕದ ಅಲಾ ಬೊಚ್ಚಿ ಒಂಜಿ ಮೆಸೇಜ್ ಬುಡ್ದು ಪೋಯಾರು ಅಂದೆ ಮೂಲೆಲ್ಲೇರು ಈರೇನು ಮಾಮಿ ಕೇರ್ನಿಯೇ ಅಚ್ಚು ಕಚೇರಿ ಒಲ್ಲೇರು ಅಚ್ಚು ಕಚೇರಿ ಒಲ್ಲೇರು ಇರ್ನ ಮಲ್ಲ ಫ್ಯಾನ್ ಆರು ಯಾನ್ ಬುಡ್ದು ಪೋಯನ ಇರ್ನ ಮೆಸೇಜ್ ಉಂಡು ಎಡ್ಡೆ ಉಂಡು ಹೊರ ತೋಪಿನ ಪ್ಲೇಸ್ ಅವೇ ಇರ್ ಲಾಸ್ಟ್ ಮೆಸೇಜ್ ಮಂದೇನು ಬೊಕ್ಕ ಮಂದೆಜರ್ ಇಂಕ್ ಗಡಿಯ ಕಲ್ಲುದ ಎಕ್ಸ್ಪೀರಿಯನ್ಸ್ದ ಬಗ್ಗೆ ಪಂಡೆ ಲೈವ್ ತೂಂದುಲ್ಲೇರು ಅಂದೆ ಆರು ಕೆಲವು ಮೆಸೇಜ್ ಸ್ಕಿಪ್ ಮಲ್ತೆರೆ ಕಡ್ಲ ಅಂದ ಹಿಂಗೆ ಗೊತ್ತಾಯ್ತು ಹಿಂಗೆ ಓದೋನಿಲ್ಲ ಲಕ್ಷಣ ಹಾಯ್ ಪಂತೇರು ಹಲೋ ಬೊಕ್ಕಯ್ಯರು ಏನು ಬಿಡ್ತು ಬೋಯ ಭರತ್ ಹಾಯ್ ಪಂತೇರು ಹಲೋ ಶಶಿಕಲಾ ನಮ್ಮನ್ನ ಓದು ಜರೆ ಮೆಸೇಜ್ ನಿಗಲ್ನ ಓಂಡು ಮೆಸೇಜ್ ಮಂತಂಡತ ಓದುನಾ ನಿಗಲನ ಬೊಚ್ಚಿ ಪೋಲೆ ಪುಚ್ಚೆ ಬಣ್ಣ ರೈಡ್ ಬೊಕ್ಕ ಇಜ್ಜಿ ಸುದ್ದಿ ತಾಯಿಗೆ ಬೇಜಾರುಡುಲ್ಲರು ಒಂತೆ ಸ್ಮೈಲ್ ಖುಷಿ ಪಾತಿರ್ಲೆ ಇಂಕ್ ನಿಜಲ ಹುಷಾರಿಜ್ಜಿ ಯಾನ್ ನಿಕ್ಲಿಗೆ ಪ್ರತಿ ಸಾರಿ ಲೈವ್ ಹೊಡಿ ಹುಷಾರಿಜ್ಜಿ ಪಂಡಣ್ಣ ನಿಕ್ಲಿಗ್ಲ ಬೋರ್ ಆಪು ಐಕೆಂದ ಲಮನಿ ಇಜ್ಜಿ ಆಂಡಲ ಈತು ಜೋಶುಡೆ ಅಂತ ಪಾತಿರೊಂದಿಲ್ಲ ಕಿರಣ್ ಶೆಟ್ಟಿ ಇರ್ನ ಎಕ್ಸ್ ಮುಚ್ಚೋನ್ ಕುಲ್ಲುಂಡ ಆಂಡ್ ಇಜ್ಜಿ ನೆಂಚ ಬ್ಲಾಕ್ ಮಲ್ಪೊಡು ನಿಂಗೆ ಗೊತ್ತುಂಡು ಇತ್ತ ಫ್ಯಾಕ್ಟ್ರಿ ಪೋಪು ಜೇರಾ ಒಂದಿಜ್ಜಿ ಒಂದಿಜ್ಜಿ ಪೋತ್ನಿ ಇಜ್ಜಾರು ಐ ಸಮ ಕಟ್ ಬೀಜಲ ಇಪ್ಪುಜಿಗೆ ಮೇರ್ ಬೊಕ್ಕ ಪೋಪುನ್ಲ ಇಜ್ಜಿ మరి ಎಲ್ಲ ಡಾಪುನ ಜೀವನ ಬೊಕ್ಕೊಂತೆ ದಿನ ಬೊಕ್ಕ ಇಜ್ಜಿ ಅನ ಸಾಂಡ ಅನ ಸಾತಿಜಿನ ನಾವುಡು ಕಿರಣ್ ಶೆಟ್ಟಿ ಒಲ್ಲೆರು ಇರೆಗ್ ದಾಯಿಗ್ ಆ ಗುರು ಶೆಟ್ಟಿ ಡಾಂಡ್ ಲಡೈ ಮತ್ತು ನಾನು ಕಿರಣ್ ಶೆಟ್ಟಿ ಕಾಪುನ ಅರುಣ್ ಶೆಟ್ಟಿ ಒಲ್ಲೆರು ಇದು ಎನ್ನ ಕನನ ಸುದ್ದಿ ಬರ್ಕೊಂಬಿಡ್ಚಿ ಅಪ್ಪ ತುಳು ಲಾಕ್ಸ್ ಹಾಯ್ ಹೆಲೋ ಸಂಜನಾ ಅಕ್ಕ ಮೆಸೇಜ್ ಸ್ಕಿಪ್ ಮಲ್ಪೊರ್ಚಿ ಓಕೆ ಈ ಮೆಸೇಜ್ ಮಲ್ತೊಂದುಲ್ಲಾರ ಓಕೆ ಬೊಕ್ಕ ಮಾತ ಬೇಲೆ ಆಂಡ ಬೇಲೆ ಆತುಂಡು ಯಾಂದಾಲ ಬೇಲೆನ ಮಲ್ದಿ ಜಿಂಕು ಬೇರಿ ಪುರ ಬೇನೆ ಅಕ್ಕ ಮೆಸೇಜ್ ಸ್ಕಿಪ್ ಮಲ್ಪೊರ್ಚಿ ಓದಲೆ ತೂಲೆ ಇಂಕ್ ಓಲ್ ಸ್ಕಿಪ್ ಆಪುಂಡ ಮೆಸೇಜ್ ಹಿಂಗೆ ಗೊತ್ತಾವನಿ ಲೈನಿಗೆ ಬರೋಂದುಲ್ಲ ಹಾಯ್ ಹಲೋ ಅವು ಏರ್ ಮಾರೆ ಮರ್ಲಿ ಎಕ್ಸ್ ಮಾತ ಪಾನೊಂದುಲ್ಲೇರು ಈರು ಐಕ್ ಮಾತ ಟೆನ್ಷನ್ ಮಲ್ಪೊರ್ಚಿ ಅರೆಗ್ ರಿಪ್ಲೈ ಕೊರ ಪೋರ್ಚಿ ಪೊಕ್ಕಡೆಲ್ಲ ಹಡೆ ಮಲ್ಪುವೆ ಅನ್ನ ಮೆಸೇಜ್ ಮಾತ ಓದುನೇ ಬೊರ್ಚಿ ಹಾಯ್ ಸಿ ಸೆಂಚೊಲ್ಲರು ಟಿಫಿನ್ ಆಂಡೆ ಬರ್ಸ ಉಂಡೆ ಯಾನು ಹುಷಾರುಲ್ಲ ಹಿರಿಯನ್ ಚೊಲ್ಲರು ಬರ್ಸ ಇಜ್ಜಿ ಸದ್ಯಗೆ ಟಿಫಿನ್ ಆಂಡೆನ್ನ ಶಶಿಕಲಾ ಕೋಪ ಪೋಲೆ ಆವೋ ಕೋಪನ ಏನಿ ಕೋಪ ಎನ್ನಮ್ಮನ ಅಕ್ಕುಲವು ಎನ್ನಮ್ಮಲ ಅಕ್ಕಲ ಸೇರ್ತು ಮೆಸೇಜ್ ಮಲ್ಪುನ ಅಕ್ಲಿಗೆ ವೇಲೆ ಇಜ್ಜಿ ಬೊಕ್ಕೇನ ಉಂತು ಯಾನ್ ಬೇತೆ ಹಾಕೊಂಡು ಬರ್ಪೆ ಉಂತು ಯಾನ್ ಒಂದು ಬೇತೆ ಹಾಕೊಂಡೋಡು ಬರ್ಪೆ ಬೇತೆ ಹತ್ತು ನೂದೆ ಹಾಕೊಂಡೋಡು ಬಲ ಗೊತ್ತಾಪ್ ನೀ ಬರ್ನಾಗ ಪಾಪ ಯಾರಿಗೆ ರಿಪ್ಲೈ ಕೊರ್ಲೆ ಯಾರಿಗೆ ರಿಪ್ಲೈ ಕೊರೋಡು ಹುಷಾರಿ ಪಂದೆ ಗಡಿಯ ಕಲ್ಲು ಪೋತಿನ ಗ್ರೇಟ್ ಆಹಾ ಗಡಿಯ ಕಲ್ಲು ಪೋನಂಗೆ ಸರಿ ಇತ್ತೆ ಹೋದ್ ಬರ್ತಾ ಇವಾಗ ಹುಷಾರಿಜ್ಜಿಂಕ್ ಹುಷಾರಿಜ್ಜಿ ನಾನು ಒಡೆಗಿಲ್ಲ ಪೋಪುಜಿ ಇಲ್ಲಡೆ ಬುರೋನು ಒಡೆ ಹೋದೆಂಕ್ ಆಯ್ನಿಜ್ಜಿ ಪೂರ ಜನ ಹಿಂಗೆ ಮಂಗೆ ಅಲ್ದಿ ನಡಿಲೆ ಸ್ವಲ್ಪ ಐ ನಾಡಪ್ಪರ ತುಂಡು ನಾಡಪ್ಪರ ಶಿ ಓಡೆಗ್ ಇಡೀ ಅಡೇ ಮುಟ್ಟ ಉಂಡು ಓದುಗ ಅಡೇ ಮುಟ್ಟ ಉಂಡು ಏನು ಒಂದು ಒರಿಯ ನನೆ ಮೆಸೇಜ್ ಅಶ್ವಿತಾ ಪ್ರಶಾಂತ್ ಶೆಟ್ಟಿ ಹಾಯ್ ಹಲೋ
ಐಜಿ ಅಶೋಕಾಚಾರ್ಯರೇ ಕಾರ್ಪುರ ಬೇನಿ அந்த அம்மாயை சைத்தனலா கடிய கல்லு போவாய் ಯಾನ್ಲ ತೂಯ್ತು ಪೋತೆ ಅಂದೆ ഞാൻ ಬರ್ಪೆನಿಜ್ಜನ್ ಇಂಕೆ ಗೊತ್ತಿಜ್ಜನ್ ಪೂರ ಪೋತೇರು ಮಾರೆ ಮಿತ್ತು 14 ಜನ ಪೋತಾರಮ್ಮ ಪೂರಾ ಜನ ಪೋತೇರು ಯಾನ್ ಪೋತುವೆ ಯಾನ್ಲ ಅಕಲ್ನೊಟ್ಟು ಪೋತುವಳೆ ಗ್ಯಾರಂಟಿ ಪೋತು ಎನ್ನ ಫ್ರೆಂಡ್ ಹೊರ್ತಿತ್ತಲ್ಲ ಬೊಕೊರಿ ಹುಡುಗಿ ಎತ್ತಿ ಎನ್ನ ಫ್ರೆಂಡೇ ಅಗ್ಲೆ 2 ಜನ ಬುಡ್ದು ಪೋರಲ್ಲತ್ತು ಅಗ್ಲೆಲ್ಲೆ ಸೊಂಪು ಪೋರಲ್ಲತ್ತು ಅಕ್ಲೆಗ ಪುನೀಜಿ ಮಿತ್ತ ಬರ್ರೆಗ್ ಇಂಚೆ ಪೊಣ್ಣಿತ್ತಲ್ಲ ಅಲ್ಲೇನು ಬುಡ್ದು ಬರ್ರೆನೆ ಐಜಿ ಇಂಕ್ ಆಲ್ ಬರ್ಪುಂಬಿಟ್ಟು yang kato ಕುಲ್ದಿ ಅಂಚೆ ಹೆಂಗೆ ಕೊಂತೆ ಬೋರಣಿ ಪೋನಾಗನಿ ಬುಡ್ದು ಪೋರಲತ್ತು ಅಂಚೆ ಕೂಲಿ ಒಂಜಿ ಲೆಕ್ಕ ಹತ್ತಿ ಒಂಜೇ ಲೆಕ್ಕತೆ ಕೂಲಿ ಒಂಜೇ ಲೆಕ್ಕತೆ ಒಂದೇ ನಕ್ಕ ಪನ್ಪುನು ಎಂಕಲ ನಮ್ಮನ್ನಲ ಕೂಲಿ ಒಂಜೇ ಲೆಕ್ಕತ ಪನ್ಪುನು ಇಪ್ಪಣ್ಣು ಮಕ್ಕಳು ಮಲ್ಪ್ಲೆ ಅಮ್ಮ ನಾನೇ ಬೈದಿನಿ ಕೂಲಿ ಅಲ್ಲ ಅನ್ಪರ ಆಪುಜಿ ನಮ್ಮ ದುಡ್ಡು ಬತ್ತಾಯಿ ಬೊಕ್ಕ ಸರಿ ಮಲ್ಪೋದು ಕೂಲಿನ ಮತ್ತ ಯಬ್ಬಾ ಅಕ್ಕ ಪ್ರ್ಯಾಂಕ್ ಆಯೇರು ಅಂದ ಪ್ರ್ಯಾಂಕ್ ಆಪೆ ಸರಿ ಪ್ರ್ಯಾಂಕ್ ಮಲ್ಪೋನ ಸರಿ ಪ್ರ್ಯಾಂಕ್ ಮಲ್ಪು ಓ ನಾನ ಓಡಿಯೇ ಇಜ್ಜಿ ಒಳ ಬರ್ತಿ ಏನು ಗ್ರೂಪ್ ಹೋಯ್ನ ಓದಿದ್ದೀನಿ ನನ ಬೋಡು ಒಣಸ ಮಂತ ಬುಕ್ಕ ಹೋಗೋಣ ಹಾಂ ಒಂಜಿ ಲೈವೇ ಪೈನ್ ಮಲ್ಪಿನಿ ಇದೀಗ ದಾಯಿಗ್ ಈ ಸೋನ್ ಒಂದು ಹೆಂಗೆ ಗೊತ್ತುಂಡು ಗೊತ್ತಾನೆ ಪನ್ಪುಚ್ಚಿನಿ ಏರವು ಏರ ಮಾರೆ ಮಂಗಲ ಕಾಲ್ಪ 100 ಐಡಿ ಉಂಡು ಎರಡ ಬೆತ್ತ ಐಡಿ ಬರ್ತದೆ ಹಿಂಗೆ ಮಂಗೆ ಅನ್ಪ ಇಲ್ಲಡ್ ಬೇಲೆ ಮತ ಅಂಡಿ ಬೇಲೆ ಮತ ಅವನೊಂದು ಆಂಡು ಕೆಲವೊಂದು ಆಂಡು ಕೆಲವೊಂದು ಉಂಡು ಹೂ ಆಯಾಮ್ ಏರ್ಸೋನು ಹಿಂಗೆ ಗೊತ್ತುಂಡು ಮಂಗೆ ಅನ್ಪರನಿ ಕೇನುಂದು ಅನ್ನಿ ಪುಜಿ ಬೊಕ್ಕ ವಿಶೇಷ ಮತ ಲಾಕ್ಸ್ ಮತ ಇಂಚ ಬರುನುಂಡು ತನ್ಲೆ ಒಂಚೂರು ನಮಕ್ಲ ಗೊತ್ತಾ ಫೀಡ್ಬ್ಯಾಕ್ ಕೊರ್ಲೆ ಗಾಯತ್ರಿ ಹಾಯ್ ಪಂತೀರ್ ಹಲೋ ಸಾರಿ ಬಿಂದು ಪೂಜಾರಿ ಇಲ್ಲಡ್ ಬೇಲೆ ಮತ ಅಂಡೆ ಕೆಲವೊಂದು ಹಂಡು ಕೆಲವೊಂದು ಬಾಕಿ ಉಂಡು ಏರ್ ಸೋನು ಎರೆ ಗೊತ್ತು ಏರ್ ಸೋನೊಂದು ಹಿಂಗೆ ಗೊತ್ತು ಜೇರಂತ ಲೈವ್ ಬರ್ತದೆ ನನ್ನ ಮಂಡಿ ತಿನ್ಕೊಂಡು ನೆಕ್ಸ್ಟ್ ಗಾಯತ್ರಿ ಪನ್ಪುನರ್ ಹಾಯ್ ಪಂತೀರ್ ಹಲೋ ಮಾಮಿಡ ಪಲ್ಲೆ ಒಂತೆ ಜೆಂಜಿ ಪತರೆಗ್ ಜೆಂಜಿ ಪತರ್ ಪುನ ಪತ್ತು ನನ್ನ ಹಸ್ಬೆಂಡ್ ಮೊನ್ನೆ ಇತ್ತೇನು ಮರ 2 ದಿನ ನಮ್ಮ ಇಲ್ಲಡ್ ಮಲ್ಪುಚೇರು ಅಷ್ಟಂಟಕ್ಕೆ ಎಂಡ ಬೋಡ ಬಂದು ಬರಿತಿಲ್ಲ ತಗುಲು ಪುರಿ ಎಲ್ಲ ಬೊಚ್ಚಿ ಬಂಡೆ ಬೊಕ್ಕ ಏರ ಅಂಚಿದಗುಲು ಏರ ಕೊನೆಗೆ ನಿಕುಲ್ ಪೂರ ಬೋರ್ಡ್ ಪನ್ಪರಿಯನ ಎಂಚ ಕೊಪ್ಪು ನಾವು ಆಯತ್ತು ಮಾಮಿಡ ಏರ ಪಾತಿರಿಯೇರ ಓ ಅವ್ವ ಅವು ಬರಿತಿಲ್ಲದ ದೊಡ್ಡ ಹಾಯ್ ಏತ್ ದೆಂಜಿ ಪತ್ತಿಯರು ಇನ್ನ 12 ಪತ್ತದೇರಂದು ದಾದ ಸ್ಪೆಷಲ್ ಇನಿ ಮೆಸೇಜ್ ಸ್ಕಿಪ್ ಅವನುಂಡು ಒಂದು ನಿಮಿಷ ಒಡೆಪುಂಡು ದಾದ ಸ್ಪೆಷಲ್ ಇನಿ ಎಂಚ ಉಲ್ಲಾರ್ ಮಾತಾ ಇನ್ನ ಲಾಗ್ ಮಾತ ಎಡ್ಡೆ ಆಪುಂಡು ಥ್ಯಾಂಕ್ ಯು ಸೋ ಮಚ್ ಬಿಂದು ಪೂಜಾರಿ ಇಂಕ್ ಸ್ಪೆಷಲ್ ಇಂದಾದ ಬಂಗುಡೆ ಕಂದೇರು ಮಾಮಿ ಇಂಕ್ ಇಷ್ಟ ಹೆಚ್ಚು ಇನ್ನ ಪ್ರಾಬ್ಲಮ್ ದಾದ ಹೋತುಂಡ ಚಿಕನ್ ತಿನ್ನ ಇಂಕ್ ಜಾಸ್ತಿ ಹೀಟ್ ಆಪು ಬೊಕ್ಕ ಬಂಗುಡೆ ತಿಂಡು ಮತ ಇಂಕ್ ಮಸ್ತ್ ಕೈಟ್ ಮತ್ತುಲೆ ಇಂಚ ಮಾತ ಕಜ್ಜಿ ಇಂಕ್ ಚೂರು ದಾದಂಡಲ ತಿಂದ ಕಿರ್ಮರ ಸ್ಟಾರ್ಟ್ ಆಗ ನಾನು ಐಕೆ ದಾಲ ತಿನ್ಪುಜಿ ಧೈರ್ಯನೇ ಮಲ್ಪುಜಿ ದಾಲ ತಿಂದು 2 ಮುಟ್ಟ ಪೋಯಾರ పోతే అర్ధ ముట్ట పక్క ఈయన పోడత ಹಾಯ್ ಆಂಡ ಅಡಿಗೆ ಮಾಮಿ ಮಲ್ತೊಂದುಲ್ಲೆ ಹುಷಾರಿಚ್ಚಿ ಅಂಚದು ಸಂಡೆ ಆತ ಆರುಲ್ಲೇರು ಅಂಚೆ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಇತ್ತಿನ ಲಾಗ್ ಎಡ್ಡೆ ಹಾಕ್ಕೊಂಡು ಥ್ಯಾಂಕ್ ಯು ಸೋ ಮಚ್ ಹಾಯ್ ಸಿ ಸೆಂಚುಲ್ಲರು ಹುಷಾರುಲ್ಲ ಐಶ ಪೂಜಾರಿ ಈರೆಂಚುಲ್ಲರು ಅಪಗ ಗುರುಶೆಟ್ಟಿ ಬೊಕ್ಕ ಸೋನುಗು ಫೈಟ್ ಆದಿತ್ತಂಡತೆ ಆಯನ
ಅಂದಂದು ಉಂದುಲ ಏ ಪಂದು ಗೊತ್ತುಂಟು. ಜೆಂಜಿ ಪತ್ತು ದಾಂಡೆ ಜೆಂಜಿ ಪತ್ತು ಇಂಕ ಹೊರ ಯಾವಣ ಇಂಕ ಆಪು ಇಂಕ ಜಾಸ್ತಿ ದೂರ ಹಿಂಗೆ ನಡಪರಣೆ ಆಪುಜಿಗ ಏನು ಅಮ್ಮನಿಲ್ಲಡ ಎಂಜ ಗೊತ್ತಾ ಇಂಕ ಅಮ್ಮನಿಲ್ಲಡ್ಲ ಅಕ್ಕನಿಲ್ಲಡ್ ಪುರ ಇಂಕ್ಲೆಗೆ ಇಲ್ಲು ಮೂಲಾಂಡ ಬಸ್ ಮೂಲೆ ಉಂಟು ಮೂಲೆ ಪತ್ತು ಮೂಲೆ ಸೀದೆಲ್ಲ ಅಂಚನೆ ಫ್ಲ್ಯಾಟ್ ಲಕ್ಕನ ಆತೆ ಮೂಲು ಫ್ಲ್ಯಾಟ್ ಅಂಡ ಫ್ಲ್ಯಾಟ್ ಎದುರುಡೇ ಉಂಟು ಬಸ್ ಕಾಲೇಜ್ ಪೋನಿಕ್ಕಿನ ಒಂದು ಬೊಕ್ಕ ಪೋದು ಲಿಫ್ಟ್ ಒಂದು 4 ನಂಬರ್ ಒತ್ತು ನಾನು ಸೀದಾ ಇಲ್ಲದೆ ಎದುರು ಪೋದು ಉಂಟು ಓಕೆನಾ ನಡತದ ಅಭ್ಯಾಸ ಇಜ್ಜಿ ಜಾಸ್ತಿ ಐಕಿ ಗಡಿಯ ಕಲ್ ಮತ್ತೆ ಮಸ್ತು ಸಾಕಾಪು ಪೋಂಡ ಮೂಲು ನಡತ್ತು ಒಂಚೂರು ಸದ್ಯಾಗ ಬೈದೆ ನೀರಿಗೆ ನಡತ್ತು ಇತ್ತೊಂಚೂರು ಅಭ್ಯಾಸ ಆಯ್ತು. ಒಂದು ನಿಮಿಷ ವಿಜಯ್ ಕ್ಯಾಮರಾ ಡೌನ್ ಪ್ಲೀಸ್. ಭೂಮಿಕಾ ದೇವಾಡಿಗ ಇನ್ನಸೀಸ್ ಓಲೇರ್ ಭೂಮಿಕಾ ಆಲು ಪಿದೈಪುತ್ತು ಫ್ರೆಂಡ್ ನೊಟ್ಟು ನವ್ಯ ಭಂಡಾರಿ ವಾಯ್ಸ್ ಕೇನುಜ ಓದೆ ಅವರೇ ಹಿಂಗೆ ಮೂಲು ದಿಯರ ಜಾಗಿರ್ಜಿ ಗೈಸಿ ಅಂತ ಅದು ಸಾರಿ ನೆಕ್ಸ್ಟ್ ಹೆಣ್ಣು ಮುಟ್ಟ ಪೋಯ ನಿಖಲೇನ ಅಲ್ಪ ಬರ್ಸವು ಕಮ್ಮಿ ಅಂಡೆ ಕಮ್ಮಿ ಉಂಡಿನಿ ಅಂತೆ ಕೂಡ ಮೋಡ ಪುಂದೊಂಬಾಪುಣ ಉಂದೆ ಕ್ಯಾಮರಾ ಝೂಮ್ ಇನ್ ಕೆಪ್ಪೆ ತಟ್ಟಿನ ಇಂಚ ಆಪುಣ್ ಪಂಡ ಬರ್ಸ ಉಂಡ ಬರ್ಸ ಇಜ್ಜಿ ಸೆಡ್ ಹಾಯ್ ನಿಶ್ಮಿತಾ ಕೊಟ್ಯಾನ್ ಹೆಲೋ ಯಾನು ಮನೀಶ್ ಅಂದ ಕೂಡ ಪ್ರ್ಯಾಂಕ್ ಮಲ್ತೆ ಬನ್ನಿ ಏನ ಹಿಮೋಗ್ಲೋಬಿನ್ ಲೆವೆಲ್ ಏತುಂಡು ಗೊತ್ತುಜಿ ಇಂಕ ಸೆಡ್ ಹಾಯ್ ಹೆಲೋ ಚೈತ್ರ ಎಸ್ ಹಾಯ್ ಸಿಸ್ ಹೆಲೋ ನಿಜ್ಮಾ ಐಶಾ ಹಾಯ್ ಹೆಲೋ ಅವೇರ್ ವಿಜಯ್ ಎರೆ ಗೊತ್ತು ಏರಂದು ಹಾಯ್ ದಾನೆ ಲೈವ್ ಐದಿನಿ ಇಂಚನೆ ಸಂಡೆ ಲೈವ್ ಬರ್ಪದ ಅಂಚ ಬೈದೆ ಸಂಜನಾ ಏರವು ಮರ್ಲೆ ಪಾತಿರ್ನು ದಾದಲ್ ಪರಾಪಚಿ ಇಲ್ಲಡ ಅಮ್ಮ ಅಕ್ಕ ಇಜ್ಜೇರ ಅಮ್ಮ ಉಲ್ಲೆರು ಓಲು ಇಲ್ಲಡು ಮೂಲಿ ಮೈತಿರಿಜ್ಜೋಲು ತಿರುಗಿ ಓಲ ಹೋತಲ್ ಫ್ರೆಂಡ್ ಒಟ್ಟು ಎಂಕ್ ಮಸ್ತ್ ಬೇಜಾರ ಅಂದ ಬೇಜಾರ ಹಾಕೋಣ ಅದ ಅವು ಫಸ್ಟ್ ಚೆಕ್ ಮಲ್ಪಲೆ ಲೆವೆಲ್ ಓಕೆ ಚೆಕ್ ಮಲ್ಪ ಈರ್ನ ಮಾಮಿ ಓಲ್ಲೇರಿ ಅರೆಡ ಒಂತೆ ಪಾತೆರ್ಪಾಲೆ ಒದ್ದೆ ಅವರೆ ಇದೇ ಮುಟ್ಟ ಈತನಟ ಇಡೆ ಮುಟ್ಟ ಮೂಲೆ ಕುಲ್ದಿತ್ತೇರು ಅರೆ ಈತ ಬೇಲೆ ಉಂಡು ಪೋಯಿರು ಆ ತಾಯನ ಇಲ್ಲಾಡು ಈ ನಾನು ಉಡುಪಿ ನಾಯಕ್ ಚಾನಲ್ ಹಾಯ್ ಸಿಸ್ ಹಲೋ ಹೇಗಿದ್ದೀರಾ ನೀವು ಲೈವ್ಗೆ ಮತ್ತೆ ಬರ್ತೀರಾ ಈಗ ನಾನು ನೋಡಲೇ ಇಲ್ಲ ನಿಮ್ಮ ಲೈವಿಗೆ ಬಂದದ್ದು ಇನ್ನು ಕನ್ನಡ ಭಾಷೆ ಅಂತ ತಿಳಿಕ್ಯಾರು ನಿಕ್ಲಿಗೆ ಮಾತಾಡಿಲ್ಲ ಮಿಸ್ ಕಮೆಂಟ್ ನಿಜ ಬನ್ನಿ ಇಂಕ ಮಂಗೆ ಪ್ರ್ಯಾಂಕ್ ಪೂರ ಮಲ್ಪದೆ ಏನಡ ಪೋರ್ಚಿ ಇಂಕ ಬೊಕ್ಕ ಬೆಚ್ಚ ಆಪುಂಡು ಅಕ್ಷತಾ ಹಾಯ್ ಸೆಡ್ ಹಾಯ್ ಹಲೋ ಮೊನ್ನೆ ಲೈವ್ ಬರಲಿಕ್ಕೆ ಫಂಕ್ಷನ್ ಇತ್ತು ಹೌದಾ ಪರವಾಗಿಲ್ಲ ಅಲ್ಲ ಆ ಲೈವಿಗೆಲ್ಲ ನೀವು ಲೈವಿಗೆ ಬರುವುದಿಲ್ವಾ ಅಂತ ಕೇಳಿದ್ದು ರಿಪ್ಲೈ ಪ್ಲೀಸ್ ಪಳ್ಳೆ ರಿಪ್ಲೈ ಕೊರ್ಕ ಈರಿ ನೀ ಏಪ ಲೈವ್ ಬರ್ಪೆ ಬಂದು ಪೋಸ್ಟ್ ಪಾಡ್ದೆ ಜಾರ್ ಯಾನ್ ಪಾಡುಜಿ ದಯ ಪಾಡ್ಬಿಡು ಯಾನ್ ಪಾಡ್ನೆ ಇಜ್ಜಿ ವಿಘ್ನೇಶ್ ಬ್ರೋ ಒಲ್ಪದಾರ ಇರಿಗೆ ದಾಯಿಗೆ ಒಲ್ಪದಾರಂಡ ಏನು ಪಾಡ್ನೆ ಇಜ್ಜಿ ಪೋಸ್ಟ್ ಯಾನ್ ಏಪ ಲೈವ್ ಬರ್ಪೆ ಅಂತ ದಾಯಿಗೆ ಏನೋ ಲೈವ್ ಬರ್ತದೆ ಹಾಳು ಮಲ್ಪಾಡೀಗ ಶೋ ಯು
ಡೀಸೆಂಟ್ ಮೆಸೇಜ್ ಮಲ್ಪೋಡೆ ಇಂಕ್ ಇಜೆ ನಾನು ಮೆಸೇಜ್ ರಿಪ್ಲೈ ಕೊರ್ಪುಜಿ. ಸುನೀತಾ ಹಾಯ್ ಬಂತೇರ್ ಹಲೋ ಅಕ್ಕ ಬಾಯ್ ಟೇಕ್ ಕೇರ್ ಒಂತೆ ಬೇಲೆ ಉಂಡು. ಓಕೆ ಬಾಯ್, ಟೇಕ್ ಕೇರ್ ಯುವರ್ ಬೇಬಿ ಆ್ಯಂಡ್ ಯು. ಓಕೆನಾ ಬೊಕ ಹಿಂಗೆ ಪಂಡ್ಲೆ ಇನ್ನು ಬಾಳೆ ಹಾಯ್ಬೇಕು ಬಾಳೆ ಹಾಪುನೊಂದು ವೆಯ್ಟ್ ಮಲ್ಪುವ ಇನ್ನು ಬಾಲೆಗ್ ಆರು ಎನ್ನ ಕಝಿನ್ ಏರಪ್ಪ ಕಝಿನ್ ಇನ್ನ ಪೊಕ್ಕಡೆ ಬಂದ ಅಲ್ಲಿ ಮಂಗೆ ಅಲ್ಪರದು ಹೊರ ಬಲ್ಲಿ ಪ್ರತಿ ಸರಿ. ಹಾಯ್ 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 ಓಕೆ ಥ್ಯಾಂಕ್ ಯು ಅಕ್ಕ ವೆಲ್ಕಮ್. ಇನ್ನ ಒಂದು ಏನು ಸೀಮಂತಂಗೆ ನಾನು ಮೂಜಿದಿನ ಉಂಡತ್ತೆ ಇನ್ನು ಪ್ಲೇಸ್ ಹೆಂಗೆ ಗೊತ್ತಿಜ್ಜಿ ಎಕ್ಸಾಕ್ಟ್ ಅಡ್ರೆಸ್ ಮತ್ತು ಹೆಂಗೆ ಗೊತ್ತಿಜ್ಜಿ ಇಲ್ಲಿ ಬರ ಬಂದಿತ್ತಾರ ಹಿಂಗೆ ಬರ ಹಾಪುಂಡ ಇಜ್ಜ ಗೊತ್ತಿಜ್ಜಿ. ಓಕೆನಾ ಹುಷಾರಿಜ್ಜ ಬರ್ಸ ಉಂಡ ಹುಷಾರು ಕೊಡೆ ತಿರ್ಗಾರ ಬೋತೀನಿ ಅಂಚ ಅಂತ ಹುಷಾರಿಜ್ಜಿ ಬರ್ಸ ಉಂಡ ಬರ್ಸ ಇಜ್ಜಿ ದೊಂಬು. ಈಗ ವ್ಲಾಗ್ ತುಂಬ ಒಳ್ಳೆಯದಾಗ್ತದೆ, ಎಡಿಟಿಂಗ್ ಕೂಡ ಗುಡ್. ಥ್ಯಾಂಕ್ ಯು ಸೋ ಮಚ್ ವನಿತಾ ಎನ್ನ ಮ್ಯಾಂಗ್ಳೂರ್ ಅಂದ. ಓಕೆ ವ್ಲಾಗ್ಸ್ ಮತ್ತು ಎಡ್ಡ ಆಪ್ನ ಥ್ಯಾಂಕ್ ಯು ಮಾತೆಲ್ಲ ಲೈಕ್ ಕೊರಲಿ ತುಕ ಲೈಕ್ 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 ಮಾಡಿ. ಕಣ್ಣಿಗೆ ಒರಿ ಲೈಕ್ ಕೊರಿಯರ್ ಒರಿ ಬೊಕ್ಕ ಸುದ್ದಿ ಈತ್ 24 ಜನ ಉಳ್ಳೇರು ಪನ್ನಿಗೆ ಕೊರಿಯೇ ಲೈಕ್ ಕೊರ್ನ ಈ ಥರ 2 ಜನ ಕೊರಿ ಏನು ಲೈಕ್ ಕಡೆ ಕೊರ್ತೆ. ಓಕೆ ದಾದ ಸ್ಪೆಷಲ್ ಸಂಡೇ ರಕ್ಷಾ ಶೆಟ್ಟಿಗೆಂದು ಸ್ಪೆಷಲ್ ಬಂಗುಡೆಕಂತೆ ಲೈಕ್ ಡನ್ ಥ್ಯಾಂಕ್ ಯು ಸೋ ಮಚ್. ಆಲ್ಟೆ ಗುರು ಶೆಟ್ಟಿ ಬೇಲೆ ಉಂಟು ಬಂದೊಂದಿತ್ತಾರೆ. ಮೇರ ಗುರು ಶೆಟ್ಟಿ ಅಕ್ಕ ಅಂದು ತಾಯಿಗಿರಿ ಗೊತ್ತಿಜ್ಜ. ಈ ಅಕ್ಕ ಪನ್ನಂಗೆ ನೀನು ತಿಕ್ಕದು ಗುರಿಯ ಏ ಸೋನು ಬಂದು ನಿದ್ರೆ ಮಲ್ದು ಜರ ಇಚ್ಚಿ ಅನ್ಕೊಡೆ 5 ಗಂಟೆಲಿ ಹಾಕದೆ ಅವ ಮೊಗಲ್ನ ಕಾಲಂಡೆ ಟ್ರಿಪ್ ಬಂದು 5 ಗಂಟೆಲಿ ಹಾಕದೆ 5 ಗಂಟೆಲಿ ಹಾಕಿದ್ದು ಕಡೆ ವೇಸ್ಟ್ ಒರಿ ಅನ್ನೋ ಬಿದ್ದಾಡ್ನಂಗನೇ ಟೈಮ್ ಹಾಕೊಂಡು ಒರಿ ಕಾಲೇಜ್ ಎರ್ತೊಂದಿದ್ದಾರೆ ಒರಿಯಾಗೋಸ್ಕರ ಕಾತೊಂದಿತ್ತೀರ ಅಂಚದು ಬಿದ್ದಾಡ್ನಂಗನೇ 7 ಗಂಟೆ ಜ್ಞಾಪ ಕಡೆ 5 ಗಂಟೆಲಿ ಹಾಕಿದ್ರೆ ರೆಡಿ ಆಯ್ತು ಮೇರ್ ಪನ್ನೀರು ಬೇಗ ರೆಡಿ ಅಲ್ಲ ನಿನ್ನ ಆಪು ನಂದು ಇಚ್ಚಿ ಕಡೆ ನಿದ್ರೆ ಮತ್ತೆ ಇಚ್ಚಿ ಬೊಕ ಅವಳು ಮಿತ್ತು ಹೋದು ಬರ ಕಾರ್ ಮತ್ತೆ ಬೇಲೆ ಅವೊಂದಿಪ್ಪುಂಡು ಇರು ವೀಕ್ಲಿ ವಾರ ಬರ್ಪಿನತ್ತೆ ಇರೇನು ಬುಟ್ರೆ ಹಾಪುಂಡಿ. ಓಕೆ ಆರ್ನ ಡಿ ಪಿ ಚೇಂಜ್ ಆತಂಡು ಇರೇಗ್ ದಾಯಿಗ್ ಆರ್ನ ಡಿ ಪಿ ಚೇಂಜ್ ಆಂಡ ಗುರು ಶೆಟ್ಟಿ ಆರ್ನ ಮೆಸೇಜ್ ಮಾತಾ ರಿಪ್ಲೈ ಮಾಡ್ಬಾರ ಪೋರ್ಚಿ. ಓಕೆನಾ ಅಕ್ಕ ಸೆಕೆಂಡ್ ಲೈಕ್ ಆ್ಯನ್ ಕೊರ್ನಿ ಥ್ಯಾಂಕ್ ಯು ಸೋ ಮಚ್. ತುಳುನಾಡು ಪೊಣ್ಣು ಥ್ಯಾಂಕ್ ಯು ಸೋ ಮಚ್. ಟೈಮ್ ಏತಂಡೆ ಇಂಕ್ ಲೈವ್ ಬತ್ತೆ ಟೈಮ್ ಏತಂಡೆಲ್ಲ ಗೊತ್ತು ಏನು ಎಂಡ್ ಮಲ್ಪುವ. ಓಕೆನಾ ಲೈವ್ ಎಂಡ್ ಮಲ್ಪುವೆ.
ಇಪ್ಪೊಡ ಲೈವ್ ಎಂಡ್ ಮಲ್ಪೊಡ ಇರೆಂಚ ಪನುರ್ಚಿ ಇಂಕ ಬೇಜಾರಾಪುಂಡು ಇರೆಂಚ ಪನುರ್ಚಿ ಇಂಕ ಬೇಜಾರಾಪು ಅಂದಪ್ಪ ಇರೆ ಪೂರ ಬೇಜಾರಾಪು ದಾಣ ಒಂದು ಹೆಂಗೆ ಗೊತ್ತಾಪುಂಡು ಈರ ಅಕ್ಕ ಪನ್ನಗ ಅಂಚನೆ ಈರು ದಾದ ಪಂಡ ಮೆಂಬರ್ಶಿಪ್ ಜಾಯ್ನ್ ಆತಾರ ಗೊತ್ತಾಪುಂಡು ರೆಸ್ಟ್ ಮಾಡಿ ಸ್ವಲ್ಪ ಓಕೆ ರೆಸ್ಟ್ ಮಲ್ಪುವ ಎನ್ನ ಮಾಮೂಲಿ ಇತ್ತು ನಾನು ಏಪ ತೂಂಡಲ 24 ಗಂಟೆಲ ಹುಷಾರಿಜ್ಜಿ ಏಪಲ ಲೈವ್ ಬನ್ನ ಹುಷಾರೇ ಇಪ್ಪುನಿಚ್ಚಿನಿ ಸೊ ಅಂಚೆ ಬಂದು ಏಪಲ ಏನು ಲೈವ್ ಸ್ಕಿಪ್ ಮಾಡಿ ಬರಪುಚ್ಚಿ ಏನು ವಾರ ಗೊರ ಲೈವ್ ಬರ್ಪುನು ಸೊ ಅಂಚದು ಏನು ಇಪ್ಪುನಕ್ಲೆ ಕೆಲವು ಜನಕ್ಕೆ ರಿಪ್ಲೈ ಕೊರೋಡು ಆಪುನು ಅಂಚ ಬರ್ಪುನಿ ಏನು ಕೆಲವು ಜನ ಏಪ ತುಂಡಲ ಹುಷಾರಿಜ್ಜಿ ಬಂದು ಏಪ ತುಂಡಲ ಹುಷಾರಿಜ್ಜಿ ಅಂತ ಬಂದು ಏನಕ್ಕೆ ಜಾಸ್ತಿ ಆತರ ಪಂಡಲ್ಲ ಹುಷಾರಿದ್ದೀನಿ ಕಣ್ರ ಪೋಪುಚಿ ಕುಂತಲೆ ಚೂರು ಇತ್ತೆ ಸ್ಟಾರ್ಟ್ ಆಯ್ನಿ ಹಂದೆ ಆವ ಹಿಮೋಗ್ಲೋಬಿನ್ ಜಾಸ್ತಿ ಆಗೋಕ್ಕೆ ಸೊಪ್ಪು ಬೀಟ್ರೋಟ್ ಜಾಸ್ತಿ ತಿನ್ನು ಓಕೆ ಥ್ಯಾಂಕ್ ಯು ಸಜೆಸ್ಟ್ ಮಾಡಿದ್ದಕ್ಕೆ ಈರು ವೀಕ್ಲಿ ಹೊರ ಬರ್ತೀನಿ ನಾನು ಏತ್ ಕಾಪುವೆ ಗೊತ್ತುಂಡೆ ಅಂದು ಯಾನ್ ಇದೀಗಂತೂ ಪನ್ ಪುನೇಜಿ ಯಾನ್ ಏಪ ಬರ್ಪೇನೆ ಹೆಂಗೋಸ್ಕರ ಕಾಪುಡ್ಚಿ ಅದು ಹೆಂಗೋಸ್ಕರ ಅಂಚತ್ತು ಈ ಕಾಲು ನಡೆ ಮನ್ಪರನೆ ಬರ್ಪುಣದಲ್ಲ ಈಗ ಹೆಂಗೆ ಗೊತ್ತುಂಡು ಎಡ್ಡೆ ಮೆಸೇಜಿಗೆ ಕಾಪುವರ ಓಕೆ ನಾನು ಅಪ್ರಿಷಿಯೇಟ್ ಮಾಡ್ತೀನಿ ಬತ್ತದ ಪೊಕ್ಕಡ ಬೇತಾಗಲ್ಲ ಮೆಸೇಜ್ ಮಿತಿ ಇಂಟರ್ಫಿಯರ್ ಹಾಪುನು ದಾಯಿಗಂಚ ಮಾತ ಮಾಡ್ತೀನಿ ಪಾಪ ಆಗಲ್ಲ ನಾವು ಒಪಿನಿಯನ್ ಹಾಕೊಂಡು ಬಂದ್ಬೇರೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತೇವೆ ಈಗ ಮಧ್ಯೆ ಇಂಟರ್ಫಿಯರ್ ಹಾಪುನು ಅಕ್ಲೆಗ್ಲ ಬೊಕ್ಕ ಬೋರ್ ಹಾಪುನು ಏನ ಲೈವ್ ಬೋರ್ ಬರ್ರ ಬಲ್ಲಿ ಅನ್ಸುಂಡು ಗೊತ್ತಾಂಡ ಒಂಚೂರು ಪನ್ಯ ಅರ್ಥ ಮಾಡ್ತೊಂಡು ನಿಮ್ಮ ಮನುಷ್ಯತ್ವ ಉಂಡು ಒಂದು ಪಂಡ ಇರೋದು ಅರ್ಥ ಮಾಡ್ತೊಂಡು ಗೊತ್ತಾಂಡ ಇರು ಏತೇ ಕಿನ್ಯಾದಿಪ್ಪು ಏತೇ ಮಲ್ಲಾದಿಪ್ಪು ಇರೇತ್ ಕಿನ್ಯನ ಏತ್ ಮಲ್ಲನ ಇಂಕ ಗೊತ್ತು ಜವ್ ವರ ಪನ್ಪೆನ್ ಬನ್ನಕ ಅರ್ಥ ಮಾಡ್ತೊಂಡು ಪದೇ ಅವೇನೆ ಪನ್ರ ಅಪ್ಪ ಜ್ವಾರ ಇಡಿ ಇಂಕ ಅವೇನೆ ಪನ್ರ ಈರೆಂಕ ಲೈವ್ ಬತ್ತನ ಬೇಜಾರಿಜ್ಜಿ ಇಂಕ ಎಡ್ಡೆ ಮೆಸೇಜ್ ಮಲ್ಪಲೆ ಏನಾಡ ಎಡ್ಡೆ ಮೆಸೇಜ್ ಮಲ್ಪಲೆ ಆನಿರಿಗೆ ರಿಪ್ಲೈ ಮಲ್ಪುವ ಯಾನ ಅಮ್ಮ ಕೇನು ಗೌತಮಿ ಲೈವ್ ಓಂಡು ಕೇನು ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮ ಸಾರಿ ಯಾನು ಪೊಕ್ಕಡೆ ಮನ್ಪುನು ಕಾಮಿಡಿ ಮನ್ಪುನು ಬೊರ್ಚಿ ಕಾಮಿಡಿ ಮಲ್ಪೊರ್ಚಿ ಅಕ್ಲೆಗೆ ಅವು ಸೀರಿಯಸ್ ಅದ್ಗೆ ತೊಂಬೇರು ಗೊತ್ತಾಂಡ ಈಗ ಕಾಮಿಡಿ ಮಲ್ಪರು ಓಕೆ ಆರವೇನು ಸೀರಿಯಸ್ ಅದ್ಗೆ ತೊಂಬೇರು ಅಕ್ಲೆಗೆ ಪಾಪ ಬೊಕ್ಕ ಮೂಡ್ ಆಫ್ ಅಪ್ಪು నేను ಲೈವ್ ಪೋಪೇರು ಈರ್ದಾದ ಎನ್ನ ಸಬ್ಸ್ಕ್ರೈಬರ್ ಮಾತ ನಾಶ ಮಲ್ಪಡೋನುಲ್ಲಾರ ಇಜ್ಜತ ಒಂದು ಎಡ್ಡೆ ಮೆಸೇಜ್ ಮಲ್ಪ ಹಿಂಗೆ ಸಪೋರ್ಟ್ ಮಲ್ಪನ ನಾನು 4 ಜನ ಬರೋಡು ನಿಕ್ಲಿದ್ದ ಅಂಚ ಮಲ್ಪಲಿ ನಾನು ಅಪ್ರಿಷಿಯೇಟ್ ಮಲ್ಪೆ ನಿಕ್ಲಿ ಹಿಂಗೆ ಕೆರೆಗ್ಲ ಬೇಜಾರು ಮಲ್ಪನಂಚಿದ್ನ ಎನ್ನ ಮೈಂಡ್ ಸೆಟ್ಟೆ ಹಿಂಗೆ ಇಜ್ಜಿ ಇಜ್ಜಕೊಂಡು ನೋಡೋಣಂತ ಎನ್ನ ಬೇಲೆ ಆನ್ ಮಲ್ತೊಂದು ಎನ್ನತಿಗೆ ಇಪ್ಪುನಾದು ಹಿಂಗೆ ಬೇಜಾರೇ ಅಪ್ಪನಿಜ್ಜಿ ಎರಡ್ದ ಕೊಂಚ ಸಾರಿ ಕೇನು ಬೊಕ್ಕ ಯಾನು ಫುಲ್ಲು ಒಂದಾಪೆ ಎರೆ ಬೊಕ್ಕವೇ ನಾನು ಕಂಟಿನ್ಯೂ ಮಾಡ್ತಾರೆ ಹೋಗ್ತಿ ಆವಕ್ಕ ನನ್ನ ಬೊಕ್ಕ ಎಡ್ಡೆ ಮೆಸೇಜ್ ಮಲ್ಪೆ ಗುಡ್ ಇಂಚ ಮೆಸೇಜ್ ಮಲ್ತಾನೆ ಯಾನೇ ಕಾಪು ಇರೆಗೋಸ್ಕರ ಇತ್ತೆ ಕೆಲವು ಜನಕ್ಕೆ ನಮ್ಮ ಕಾಪೋತುಲೆ ಲೈವ್ಡು ಕೆಲವು ಜನ ಪುದರ್ ಮಿಂಚ ಮಲ್ಪೆ ಎಲ್ಲ ಬೇಜಾರು ಮಲ್ಪೋಚಿತ್ತೆ ಗುರುಶೆಟ್ಟಿ ಅವಡು ಅಶೋಕಾಚಾರ್ಯ ಅವಡು ಬೊಕ್ಕ ಸಂಜನಾ ಅವಡು ಸುಮಾರು ಜನ ಅಂತ ಪುದರ್ ಉಡುಪಿ ನಾಯ್ಕಾರ ಅವಡು ಸುಮಾರು ಜನಕ್ಕೆ ನಮ್ಮ ಕಾತೊಂದಿಪ್ಪುವ ಕೆಲವು ಜನ ಪುದರ್ ಬುಡ್ದು ಪೋಯಂಡ ಬೇಜಾರು ಮಲ್ಪೋರ್ಚಿ ಮಾತೆರೆಗ್ಲ ಪನ್ಪುಳಿತೆ ಎಡ್ಡೆ ಏರ್ ಮೆಸೇಜ್ ಮಲ್ಪೇರು ಅಕ್ಲೆ ಮಾತೆರೆಗ್ಲೆ ಪನ್ಪುಳಿ ನಿಕಲ್ ಪೂರ ಎಡ್ಡೆ ಮೆಸೇಜ್ ಮಲ್ಪರು ನಮ್ಮಲ್ಲ ಕಾಪುವ ನೆಕ್ಸ್ಟ್ ಲೈವ್ ನಿಕಲ್ ಬೈಜಿನ ನಮ್ಮ ಕೇನ್ವ ಓಡೆ ಪೋತೇರು ಬಂದು ಅಂಚ ಆವೋಡು ಅವೇನು ಬುಡ್ದು ಯಾನು ಇದು ಲೈವ್ ಪೋಸ್ಟ್ ಪಾಡನ್ನ ಉದ್ದೇಶದ ಬಂದರೆ ಇರು ಬರ್ಪರು ಅಂತ ಪನ್ಪನ ಉದ್ದೇಶದೇ ಅನ್ನ ಇರು ಪೋಸ್ಟ್ ಪಾಡ್ದಿಚ್ಚಿ ಬೇತಕ್ಲಿಗೆ ಡಿಸ್ಟರ್ಬ್ ಅವರ ಬಲ್ಲಿನ ಮಾಡಿದೆ ಗೊತ್ತಾಂಡ ಅಂಚ ದೀಕ್ಷಿತ್ ಕ್ರಿಯೇಷನ್ ಹಾಯ್ ಹೆಲೋ ಇತ್ತೆ ಬುದ್ಧಿ ಇತ್ತೆ ಬುಡ್ಲೆ ಸಾರಿ ಕೇಂಡ ಇರತ್ತೆ ಆರು ಓಕೆ ಗುರುಶೆಟ್ಟಿ ಹಾಯ್ ಬ್ರೋ ಕುಡಾತುಲೆ ಅರ್ನ ಸುದ್ದಿಗೆ ಪೋಪಾರು ಇರ್ ಲೈವ್ ಬೈದಿನಿ ಎನ್ನ ಎಂಕೀನುಂಡ ಸಜೆಷನ್ ಇತ್ತನ ಪರ್ಲೆ ಎಂಕ ಮೆಸೇಜ್ ಮಾಡ್ತೀನಿ ಬೇತಕ್ಲೆ ನಾವು ಇಂಟರ್ಫಿಯರ್ ಆವಡ್ಚಿ ಬಾಯ್ ಅಕ್ಕ ಬಾಯ್ ಥ್ಯಾಂಕ್ ಯು ಲೈವ್ ಪತ್ತಿನಕ್ ಬರ್ಪರ್ ಹಾಯ್ ಪನ್ಪರ್ ಮಧ್ಯಡೊಂದು 2 ಮೆಸೇಜ್ ಪೋಪರ್ ದಾದ ಅಂದು ಗೊತ್ತಾಗ್ತದೆ
ಕೆಲವು ಜನ ಸೈಲೆಂಟ್ ಲೈವ್ ಇಡು. ಥ್ಯಾಂಕ್ ಯು ಸೋ ಮಚ್. ಏನು ಲೈವ್ ಬರ್ತೀನಿ ರಿಕ್ಸ್ ಭೂಮಿಕಾ. ಹಾಯ್ ಸಿಸ್ಟರ್. ಹಲೋ ರಜನಿ. ಬೊಕ್ಕದಾದ ವಿಶೇಷ ಮತ ಪಾತಿರ್ಲೆ ಇರಂಡಲ ಇನಂಡಲ ಈರ್ ಮಸ್ತ್ ಇನ್ನೋಸೆಂಟ್ ಸೊ ಅಂಚೆ ಇರೇಗ್ ಅಗಲೀರ್ನ ವರ್ಡ್ಸ್ನ ಸೀರಿಯಸ್ ಆದ್ ಗೆತ್ತನು ಜೇರಿಯೇ ನೆರ್ಲೆ ಸಮ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪುನಗಲಿಗೆ ತೀರಾ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪುನಗಲಿಗೆ ನಮ್ದು ಅಲಾ ಪಾತೆರಿಜಿ ಗೊತ್ತಾಂಡ ಯಾನ್ ಇನ್ನೋಸೆಂಟ್ ಅಂತ ಏರ್ಲ ಮನ್ಪುಂಬಿಡ್ಚಿ ಯಾನ್ ಭಾರಿ ಜೋರ್ಲುಲ್ಲೆ ಮಸ್ತ್ ಜೋರುಲ್ಲೆ ಅನ್ನು ಕೇಳಲೆ ಎಂಕಲಿಲ್ಲ ಗೊತ್ತಾಪ ಮಸ್ತ್ ಬಣ್ಣ ಮಸ್ತ್ ಜೋರುಲ್ಲೆ ಕೆಲವರ ಮಾತ್ರ ಸೈಲೆಂಟ್ ಆಪೆ ಮಸ್ತ್ ಬೇಜಾರ ನಾನು ಸೈಲೆಂಟ್ ಆಗ್ಬೇಕು ಅಂಚ ಪಾಪಂದು ನಾನು ಮಸ್ತ್ ಪಾಪ ಇತ್ತು ಅವಂತ ಎನ್ನರಿಗೆ ಬೋಚು ಒಂದೊಳ್ಳು ಪಾಪ ಇಪ್ಪಾರಿಗೆ ಬಲ್ಲಿ ಪೂರ ದಿಂಗು ತಿಂಪಿ ಯಾನ್ ಇನ್ನೊಂದು ಇತ್ತೆ 1 ಗಂಟೆ ಇಚ್ಚಿಂದ 2 ಗಂಟೆ ಬರುವಿರು ಪಂದ್ ಐಕೆ ಯಾನ್ ಮೀಟಿಂಗ್ಡು ಹುಲ್ಲುದಿತ್ತೆ ಅಂದೆ ಜೈ ತುಳುನಾಡು ರೀಲ್ಸ್ ಕಾಂಪಿಟೇಷನ್ ಸೂಪರ್ ಆತಂದು ಯಾನ್ಲ 8 ಪಾರ್ಟಿಸಿಪೇಟ್ ಮಲ್ತ್ ಇತ್ತೆ ಅಂದೆ. ಥ್ಯಾಂಕ್ ಯು. ಇಲ್ಲ ಮಲ್ತಿತ್ತಾರ ಈ ರೈಟ್ ಏರಿ ಡ್ಯಾಸ್ ಬಂದಾರ ಹೆಂಗೆ ಪನ್ಲೆ ಏರಂದೈತೆ ಯಪ್ಪ ಫುಲ್ಲು ದಾಂಡ್ ಮಸ್ತ್ ಜನ ಇರು ಬೊಕ್ಕ ಇರ್ನ ನೋಟಿಫಿಕೇಶನ್ ಬತ್ತಂಡು ಅರ್ಧೊಡೆ ಬತ್ತೀನಿ ಅಂದೆ ಈ ಬೇಲೆ ಫಸ್ಟ್ ಬೇಲೆ ಇಂಪಾರ್ಟೆಂಟ್ ಬೇಲೆ ಮಲ್ಪಲೆ ಬೊಕ್ಕ ನಮ್ಮನ ಪುರ ಲೈವ್ ಇತ್ತಿ ನಾನು ಅಂಚತ್ತಕ್ಕ ಅಪಗ ಯಾನು ಅರೆಗ್ ಬ್ಯಾಡ್ ಪಾತೆರ್ ಇತ್ತತೆ ಅಂಚಾರೆಡ ಎಡ್ಡೆ ಪಾತೆರ್ ಓಕೆ ಸ್ಪೀಚ್ ಕಾಂಪಿಟೇಷನ್ ಅಂದೆ ಓಕೆ ತೂಪೈನಿವರ ಚೆಕ್ ಮಲ್ಪೆ ಬೊಕ್ಕದಾದ ಮಾತೆರು ವಿಶೇಷ ಮಾತ ಪಾತೆರ್ಲೆ ಎಲ್ಲ ಪಾತೆರು ವಿಷಯ ಸೊ ಏನು ಲೈವ್ ಡಿಫ್ರೆಂಟ್ ಆದ ಮಲ್ಪೊಡೋದು ಇನ್ನೊಂದು ಪ್ರತಿ ಸಲ ಅಂಚನೆ ಲೈವ್ ಡಿಫ್ರೆಂಟ್ ಆದ ಮಲ್ಪೊಡೋದು ಸಂಡೇ ಎನ್ನು ಇಂಕ ದಾಲ ತೀರೋ ಅಂತ ಇಜ್ಜಿ ನೆಕ್ಸ್ಟ್ ಈ ಥರ ಹುಷಾರಾಪೆ ಗೊತ್ತು ಜಬೇನ ಬ್ಲೂ ಕಲರ್ ಅಂದು ಅವು ಕಮ್ಯುನಿಟಿ ತನ ಅಂತ ಎರಡ ಪಾತೆರ್ನು ಬೊರ್ಚಿ ಅಣ್ಣ ಪಾತೆರ್ನು ಬೊರ್ಚಿಗೆ ತರಿಗೆ ಇಷ್ಟ ಹೆಚ್ಚಿಗೆ ಅತ್ತೆ ಇರ್ ಪಾತೆರ್ ಬೊರ್ಚಿ ಓಕೆನಾ ಇರ್ ಪಾತೆರ್ನ ಏನು ಪಾತೆರ್ನ ರೆಸ್ಪೆಕ್ಟ್ ಮಲ್ಪೋರಂದ ಮೆಸೇಜ್ ಮಲ್ಪೋ ದಾದಿ ಸ್ಪೆಷಲ್ ಮಧ್ಯಾಹ್ನ ಬಂಗುಡೆ ಹೆಂಗೆ ಇಷ್ಟ ಇಜ್ಜಿ ಏನು ಬುದ್ಧಾಯಿ ಕಂಡ್ರೆ ಬಂದಿದ್ದಾನಾ ಇದು ಮೀನು ಮತ್ತೆ ಎಡ್ಡೆ ಬರ್ಪುಜತ್ತ ಬರ್ಸೋದು ಐಸ್ ಬರ್ದಿದ್ದೆ ಸಾರಿ ಬ್ರೋ ಸಾರಿ ಇದಾದ ಸ್ಪೆಷಲ್ ಚೊಕಾಚಾರಿ ಏನ್ ಉಡುಪಿ ಬರೋಡು ನಿನ್ನು ನಿರ್ನ ಶಾಪ್ ಹಿಂಗೆ ಟೈಮೇ ಆಪುಜಿ ಪತ್ತನ ಮೇನ ಹಸ್ಬೆಂಡ್ ಒಟ್ಟಿಗೆ ಬರೋಡು ಇಂಕೆ ನೆಕ್ಕೆ ಒಪ್ಪ ಪ್ಯಾಟ್ರಿಕ್ ದಾದನ್ ಗೊತ್ತಿತ್ತು ಡೈಲಿ ಬೆಚ್ಚ ನೀರು ಮೀಪದ ಅಂಚ ಒಂದು ಕಲರ್ ಪೋಪುಣ ಅಂದದೆ ಗೋಲ್ಡ್ದೆಲ್ಲ ಕಲರ್ ಪೋಪುಣ ಹಿಂಗೆ ಗೊತ್ತೇ ಇತ್ತೀಚಂಡು ಸೊ ಮಸ್ತ್ ಫಸ್ಟ್ ಸ್ಟಾರ್ಟಿಂಗ್ ಕನ್ನಡ ಬೊಕ್ಕಲ್ಲ ಇತ್ತೆಗ್ಲ ಒಂತೆ ಮಸ್ತ್ ಕಲರ್ ಪೋತ್ಲಕ ಅನ್ಸುಂಡು ಐಕೊಂದು ವಾರ ಒಪ್ಪ ಪಾಡ್ಕೊಂಡುಲ್ಲ ಇನ್ನು ಶಾಪಿಗೆ ಬರ್ತದೆ ಒಪ್ಪ ಪಾಡ್ಕೊಂಡುಲ್ಲ ಇನ್ನು ಶಾಪಡೆ ಪಾಡ್ಬೇಡ ಸಾರಿ ಬ್ರೋ ಸಾರಿ ಮನಸಾಂಡು ಆತೆ ಜಾತಿಚಿ ನಾನು ಓಕೆ ಬಂತಾರ ಶುಭಚರರು ಓಕೆ ಸರಿ ಹಾಯ್ ಸೇಸ್ ತೇಜು ಬಂತಾರು ಹಲೋ ಇನ್ನೇನು ಶಾಪ್ ಕ್ಲೋಸಾ ಓಪನಾ ದಾದಾ
ಶಾಪ್ ಓಪನ್ ಇಪ್ಪುಂಡ ಇನ್ನು ಇನ್ನೀ ಬರಾಪುಜಿ ಹೆಂಗೆ ತೀರೊಂದಿಜ್ಜಿ ಆ ಬರ್ಪುಜಿ ತೂಕ ಬರ್ತಂಡ ನೆಕ್ಸ್ಟ್ ಟೈಮ್ ಬಂದ ಈರು ಕಡಿಮೆ ಅತ್ತೆ ಈರು ಕೊಂಕಣಿ ಅತ್ತೆಕೇಂದಿನಾ ಹೌದಾದ ಅಂಚ ಬರ್ತಾರೆ ಮೆಸೇಜ್ ಹೆಂಗೆ ಅರ್ಥ ಆಪುಜಿ ತೇಜುವ ಒನಸಾಂಡೆಸಿಸ್ ಒನಸಾಂಡ್ ಆತಿಚ್ಚಿ ನಾನು ಸೆಡ್ ಹಾಯ್ ಪುಟ್ಟೇಗೌಡ ಹೆಲೋ ನಮಕ್ ಸ್ಕೂಲ್ ಇಜ್ಜಿ ಮಾರೆ ಬಸ್ಸಡ್ ಅಂದ ಸ್ಕೂಲ್ ಇಜ್ಜಿಂದ ಡ್ಯಾನ್ಸ್ ಮಲ್ಪು ಸ್ಕೂಲ್ ಇಜ್ಜಿನ ಮೊಬೈಲ್ ಬತ್ತು ಕುಲ್ಲು ಏನ ಲೈವ್ ಪೋದೆ ಎಂಡ್ ಅಲ್ಲ ಆಗಲ್ಲ ಲೈವ್ ಹಾಳು ಮಾಡ್ಕೊಡು ಅಂತ ಉಪ್ಪುನಟ ಹಾಂ ಟೈಮ್ ಪಾಸ್ ಓದೋಡು ಚೌಕುಲು ಓದೋಡು ನಮ್ಮ ಹೊತ್ತಲೆ ಓದಿನ ಟೈಮ್ ಮಾಡಿದ್ರು ಓದುದ ಅಂಕುಲು ಅಂಚನೆ ಓದೋಡು ಓಪನ್ ಉಂಡು ಅಂದೆ ಎಂಕುಲು ಊರು ಬುಡ್ತು ಪಿದಾಯಿ ಬೆನ್ಪಿನಿ ಎಂಕುಲು 100 ರೂಪಾಯಿ 100 ಮಂಡೆ ವೆಚ್ಚ ಉಪ್ಪುಂಡು ಒಕ್ಕ ಈರಿಡಲ ಅಡೈ ಮಲ್ಪರೆಗ್ಲ ಎಂಕು ಇಷ್ಟ ಇಜ್ಜಿ ಬ್ರೋ ಏನಾನ ಬುಡ್ತು ಬುಡ್ಲೆ ಪ್ಲೀಸ್ ಅಂದು ಅವುಗಳು ಪಾಪ ಆತು ನೆಟ್ ಪನ್ಪೇರ ಇಕ್ಕಿ ಅಗಲ ಮಂಡೆ ವೆಚ್ಚ ಅಂದರೆ ಈಗ ಸಾವಿರ ಎಂಕ್ಲೆನ ವರ್ಕ್ಶಾಪ್ ಅಂದೆ ಇಚ್ಚಿ ಯಾನು ಬೇಲೆ ಪೋಪೆ ಅಂದ ಬೇಲೆ ಪೋಲೆ ಗುಡ್ ಗುಡ್ ಅಮ್ಮಗೆ ಹೆಲ್ಪ್ ಮಲ್ಪಳೆ ಗುಡ್ ಗುಡ್ ಎನ್ನ ಬಾಬತಲೆ ಅಂಚಿಂಚಿ ತಿರ್ಕೊಂಡು ಗುಡ್ ಆಲ್ ಓಕೆಪ್ಪ ಗುಡ್ಡಮ್ಮ ಸ್ಫೂರ್ತಿ ಚುಪ್ಪಿ ಸೆಡ್ ಹಾಯ್ ಹಲೋ ತುಕ್ಕೆ ನಮ್ಮ ಕೊಳ್ಳುಗಲ ಇವರು ಪೋಚಿ ದಾದ ಕಜಿಪು ಸಿಸ್ ಕಜಿಪು ಮೀನಾ ಅಂದೆ ಸುಪ್ರೀತಾ ಚುಪ್ಪಿ ಸೆಡ್ ಹಾಯ್ ಹೆಲೋ ಕೇಕಿ ಹಾಯ್ ಬಚ್ಚಿ ಬಚ್ಚಿ ಕಪ್ಪೆ ಇಪ್ಪಡವಳು ದಾದೆ ಕಜಿಪು ಸಿಸ್ ಕಜಿಪು ಬಂಗುಡೆ ಥ್ಯಾಂಕ್ ಯು ಅಕ್ಕ ವೆಲ್ಕಮ್ ಯಾನೀರ್ನ ನ್ಯೂ ಸಬ್ಸ್ಕ್ರೈಬರ್ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ತೇಜು ಈ ಮೊಬೈಲ್ ಈ ಮಿತ್ತು ಬೋಡಾ ಏನು ಪೋ ದಾ ಪೋನೇಟೆ ಪೋ ಹಾಂ ಥ್ಯಾಂಕ್ ಯು ನ್ಯೂ ಸಬ್ಸ್ಕ್ರೈಬರ್ ಅತ್ತ ಎಂಚೋಂಡೆ ಎನ್ನ ಲಾಗ್ ಮತ ತೂಂದುಲ್ಲಾರ ಎಂಚ ಅನ್ಸಂದಿರಿಗೆ ಎನ್ನ ಲಾಗ್ ಮತ ಪ್ಲೀಸ್ ಎಂಕ್ ಫೀಡ್ಬ್ಯಾಕ್ ಕೊರ್ಲೆ ಒನಸ್ ಇನಿ ಹೋಟೆಲ್ಡ್ ಅಂದೆ ಹೌದಾ ನೀ ಇಲ್ಲ ಪೋಪು ಜರ ಅನಸ್ಸಿದೆ ಸಂಡೆಲ್ಲ ಫ್ರೀ ಇಜ್ಜ ಇರಿಗೂ ಸಂಡೆ ಫ್ರೀ ಯಾವ್ದು ಅವರ ಒನ್ ಟೈಮ್ ಫ್ರೀ ಹಾಲಿಡೇ ಮಲ್ತನು ಹುಚ್ಚೆ ಶೂಕುಂಡು ಕೊರ್ಪರ ಇನ್ನು ಕೊರ್ಪಜಿ ಒಂಜಿ ಸಾಯ್ತು ನನ್ನ ಪುಚ್ಚೆ ಮುಂದಾಂಡಲ ಬೋಡು ಇನ್ನ ಲಾಕ್ಸ್ ಮತ್ತ ತೋಪೆ ಅಂದೆ ಶೋಕಾಪುಣ ಎಂಕೋಡೆ ಗಡಾಯ್ಕಲ್ಲಿಡೋರು ಸಬ್ಸ್ಕ್ರೈಬರ್ ತಿಪ್ಪಿರಿತ್ತೀರಿ ಮೇನ ವೀಡಿಯೋಸ್ ಮತ್ತ ತೂಪೇರು ಕೊಡಪ್ಪ ನಂಡೆ ಮಸ್ತ್ ಖುಷಿ ಆಟ ಲೈಕ್ ಮಾಡಿ ಎಲ್ಲರೂ ಕೂಡ ಲೈಕ್ ಮಾಡಿ ಕಮೆಂಟ್ ಮಾಡಿ ಮಸ್ತ್ ಇಷ್ಟ ಅಪ್ಪಣಿಸಿ ಸೀರ್ನ ಲಾಗ್ಸ್ ಥ್ಯಾಂಕ್ ಯು ಸೊ ಮಚ್ ಏನು ಲೈವ್ ಬರ್ಪನು ಕೆಲವು ಜನ ಹಿಂಗೆ ರೆಸ್ಟ್ ಮಾಡ್ಪಲೆ ಹುಷಾರಿಜ್ಜಿನ ಹಾಂ ಗೊತ್ತಿಸಿ ಎಡ್ಡೆ ಪಿದಾರ್ದು ಪೋತೆ ಬೇಲೆ ಪೋತೆ ಜೈ ಎಡ್ಡೆ ಪಿದಾರ್ದು ಪೋತೆ ಒಡಿಗ ಅಂದೇನು ನಾನು ಸ್ಕೂಟಿಗೆ ಅಂದಿತ್ತದ ಮೇರ್ ಬೇಲೆ ಹೋಗ್ತೀರ ಬೇಲೆ ಪೋತೀರು ಇರ್ಕೆ ನೀ ಚಲ್ಲೋತ ಚಲ್ಲು ಒಡೆಗ ಪೋತೀರಿ ಇರ್ಗೇರ ನೆಕ್ಸ್ಟ್ ಗಡಾಯಿ ಕಲ್ಲದ ಲಾಗ್ ಬರ್ಪುಂಡೆ ಅಂದು ಎಲ್ಲ ಬರ್ಪುಂಡು ಬೈಕ್ ದಿಕ್ಕೊಡಿತ್ತ ಹೆಂಗೆ ವಚ್ಚುಜಿ ಹೆಂಗೆ ಬೊಕ್ಕ ಚೂರು ಮಧ್ಯಾಹ್ನ ಒಂಚೂರು ಜೇಸದ ಬೊಕ್ಕ ಮಾಡ್ತಾರೆ ಬೂತಾಯಿ ತಿಂತ ಹೆಲ್ತಿಂಗ್ ಎಡ್ಡೆ ಅಂದು ಬೂತಾಯಿ ತಿಂದ ಹೆಲ್ತ್ಗೆ ಎಡ್ಡೆ ಬೂತಾಯಿ ತಿಂದ ಹೆಲ್ತ್ಗೆ ಎಡ್ಡೆ ತೂಲೆ ಇರು ಬೂತಾಯಿ ಕನ್ಪುಜಾರ ಐಸದ ಬೂತಾಯಿ ಅಶೋಕ ಪನ್ನ
ಐಸದ ಕೂಡ ಐಸ್ದಾಗೆ ಯಾನು ಪಿದಾಡ್ಬೇವೆ ಆ ಪಿದಾಡ್ಲು ಥ್ಯಾಂಕ್ ಯು ಲೈವ್ ಬತ್ತಿನ ಇಕ್ಕ ಗಡಿಯ ಕಲ್ದ ಲಾಗ್ ಇಜ್ಜಿಸಿಸ್ ಬರ್ಪುಂಡು ನೆಕ್ಸ್ಟ್ ಬರ್ಪುಂಡು ವಾವ್ ವೇಟಿಂಗ್ ಸಿಸ್ ಥ್ಯಾಂಕ್ ಯು ಇನ್ನು MPM ನಮನ ಸೀನಿಯರ್ ಆದಿತ್ಯರು ಈರಿ MPMದ ನಮನ ಸೀನಿಯರ್ ಆದಿತ್ಯರತ್ತ ಮಸ್ತ್ ಖುಷಿ ಆಪುಂಡು ನಮಕ್ ಗೊತ್ತಿಪ್ಪುನಾಗಲೇ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ತದು ಇತ್ತೆ ಸಬ್ಸ್ಕ್ರೈಬ್ ಉಪ್ಪುನ ಬರ್ಪಿನ ದಿನಟ್ಟು ನಲ್ಲಾತು ಜಾಸ್ತಿ ಅವರಿ ಸಬ್ಸ್ಕ್ರೈಬರ್ ವ್ಯೂಸ್ ಥ್ಯಾಂಕ್ ಯು ಸೊ ಮಚ್ ನಿಖಲೇನು ತೋದಿಪ್ಪುವ್ಯಾನ ಏರನ್ನು ಗೊತ್ತಿಪ್ಪೋಚಿ ನಿಖಲ್ ಏನನ್ನು ಗುರ್ತಪತ್ತೋಡು ಎಂಕಿ ನಿಖಲೇನು ನಿಗಲ ಖಾಲಿ ಯೂಸರ್ ನೇಮ್ ಇಪ್ಪುಣ ತೆಂಕ ನಿಗಲ ಪುದರ್ ಗೊತ್ತಾಪು ನಾನು ನಿಗಲ ಮೋನೆ ಗೊತ್ತಾಪುಚಿ ಸೊ ನೆಕ್ಸ್ಟ್ ತಿಕ್ಕನ ಒಳ್ಳಣ ಪಾತೆಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಸಪೋರ್ಟ್ ಮಾಡ್ತೋನಿಕ್ನ ಇತ್ತು ಒಳ್ಳೆರು ಇನ್ನು ನೆಕ್ಸ್ಟ್ ಲೈವ್ಗೆ ಕಾಪುವೆ ಟೈಮಿಂಗ್ ಪಾಡ್ದು ಬಲೆಯವೇ ಪ್ಲೀಸ್ ಓಕೆ ನಾನು ಟೈಮಿಂಗ್ಸ್ ಬರ್ತೇನೆ ಇನ್ನೊಂದಿನ ಚೆಕ್ ಮಾಡ್ತೀನಿ ಟೈಮಿಂಗ್ ಪಾಡಂದ್ರೆ ಬರ್ತೇನೆ 7 ಜನ ಬರುವೆ ಬಂದು ಹಾಯ್ ಡಿಯರ್ ಇನ್ನು ಒಮ್ಮದು ಲಾಗ್ಸ್ ತಗೊಂದಿಪ್ಪುವ ಥ್ಯಾಂಕ್ ಯು ಸೋ ಮಚ್ ಶೀತಲ್ ರೈ ಥ್ಯಾಂಕ್ ಯು ಸೋ ಮಚ್ ನಿಗ್ಲೇನು ಲೈವ್ ತಗೊಂದಿತ್ತಂಡ ಮಾಮಿಗೆ ಅಲ್ಲೂ ಬಂಗುಡೆ ಮಾಡ್ತಾರೆ ಅಪ್ಪ ದಾದ ಬಂತು ರೋಣ ಏನು ಮಾಮಿ ಅಂತ ಅಂಚನೆ ಏನೋ ಇಲ್ಲದಾದ ಇನ್ನು ನೆಕ್ಸ್ಟ್ ಸಂಡೇ ರಜೆ ಒಂತೆ ಅರ್ಜೆಂಟ್ ಇತ್ತಂಡು ಅಂಚ ಬರ್ತೀನಿ ಅಂದೆ ಮಿಸ್ ಕಮೆಂಟ್ ಅಕ್ಕ ದಾದ ಮಿಸ್ ಮಾಡ್ತಂಡೆ ನಲ್ಲ ಎಡ್ಡೆ ಲಾಕ್ಸ್ ಪಾಡ್ಲೆ ವಿಶ್ ಯು ಗುಡ್ ಲಕ್ ಥ್ಯಾಂಕ್ ಯು ಸೊ ಮಚ್ ಎಲ್ಲ ಒಂಜಿ ಬೇಲೆ ಉಂಡು ಕೇಂದು ಬರ್ಪೆ ದಾದ ಬೂತು ಓಕೆನಾ ಈಗ ಮಾತಾಡಿ ನಂಗೆ ಹಾಯ್ ಮಾಡಿ ಹರೈಕೆ ಮಲ್ಪಲೆ ಎಲ್ಲದ ಬೇಲೆ ಸಕ್ಸಸ್ ಆಗೋದು ನನ್ನ ಸ್ಕೆಡ್ಯೂಲ್ ಚೇಂಜ್ ಹಾಕ್ಕೊಂಡು ಐಕ್ ಬೇಜ ಮಲ್ಪೊಡ್ಚಿ ಇಂಚ ಪಂಡೆ ಬಂದು ಇಜ್ಜಿ ಬೇಜ ಮಲ್ಪೊಡ್ಚಿ ಮಾಮಿ ಎನನೇ ಕೇನ್ವೇರು ಅಂದಿರೇನೇ ಕೇನ್ವೇರು ದಾದ ಅಂದು ಗೊತ್ತಿಚ್ಚಿ ಯಾರಿಗೆ ದಾಯ ಗೊತ್ತಲ್ಲ ಇಲ್ಲ ಒರಿಯಾನೆ ಮಾತ್ರ ಪುದರ್ ಗೊತ್ತಿತ್ತು ನಾನು ಇರ್ನ ಪುದರ್ ಮಾತ್ರ ಪನ್ನೊಂದಿಪ್ಪತ್ತ ಅಂಚೆ ಇರ್ನ ಪುದರ್ ಮಾತ್ರ ಗೊತ್ತಿತ್ತು ಏಯ್ ಕೊರ್ಪೇರು ಅಂತ ಇರಿಗೆ ದಾಯಿ ಸಂಡೆ ಮಾತ ಮನ್ಪುನು ಬೇತೆ ದಿನ ಲಾಗ್ ಬೇತೆ ದಿನ ಲೈವ್ ಮಾಡ್ತಾರೆ ಆಪುಜಿ ದಾಯ್ ಪಂಡ ಸಂಡೆ ಅಂತ ಫ್ರೀ ಇಪ್ಪು ಆಯ್ತಾ ಸಂಡೆ ಲಾಕ್ ಪಾಡುಜಿ ಗೊತ್ತಾಂಡ ಸಂಡೆ ಲಾಕ್ ಪಾಡುಜಿ ಒಂಜಿ ದಿನ ಬ್ರೇಕ್ ಇಪ್ಪಡು ನಿಕ್ಲಿಲ್ಲ ಬೊಕ್ಕ ಎಂಕ್ ಬ್ರೇಕ್ ಬೋಡು ನಿಕ್ಲೆಗ್ ಬ್ರೇಕ್ ಅದು ಎಂಕ್ ಬ್ರೇಕ್ ಬೋಡು ಸಂಡೆ ಒಂಜಿ ದಿನ ರೆಸ್ಟ್ ಮಲ್ಪೋಡು ವೀಡಿಯೋಸ್ ಪಾಡ್ರೆಜ್ಜಿ ಬೊಕ್ಕ ನೆಟ್ ಇಡೀ ಖಾಲಿ ದಿನ ಇಡೀ ಪಾಡ್ದು ಡೈಲಿ ಸಂಡೆ ಆಡುವಂತೆ ಲೈವ್ಗೆ ಪೋಪುಂಡು ಸುಮಾರು ನೆಟ್ ಲೈವ್ ಪಾಡಂಡ ಲಾಕ್ಸ್ ಪಾಡಂಡ ಲೈವ್ ಪಾಡ್ರೆ ಅಂಚೆ ಅದಕ್ಕೋಸ್ಕರ ಸಂಡೆ ಒಂಜಿ ಲೈವ್ ಮಲ್ಪುಗ ಬೊಕ್ಕ ದಿನದಲ್ಲ ಲಾಕ್ಸ್ ಮಲ್ಪುಗ ಅಂತ ಅಂಚೆ ಎನ್ನದು ಡಾಲರೇ ಹೆಚ್ಚಾಪುಜಿ ಅದು ಮಲ್ಪುಂಟಾನೆ ಒಂಜಿ ವೀಡಿಯೋಗೆ $1 ಹೆಚ್ಚಾಪುಂಡು ಆತು ಬಂಗಡಿ ಅಂತ ದಿನಾಲ ವೀಡಿಯೋ ಮಲ್ಪುವೇತ ಪ್ರಯೋಜನನೇ ಇಜ್ಜಿ ಮುಂಚಿನ ಯೂಟ್ಯೂಬ್ ಮಾಡಿ ಇರಿಗೆ ದಾಯಿಗೆ ಓಕೆನ ಎಸ್ ಅಕ್ಕ ಇನ್ನು ಮಾತ್ರ ಬೇಲೆ ಸಕ್ಸಸ್ ಆವಡು ಥ್ಯಾಂಕ್ ಯು ಸೋ ಮಚ್ ಮಿಸ್ಟರ್ ಮೋಟೋ ಹಾಯ್ ಹಲೋ ಆವಕ್ಕ ಬೊಕ್ಕ ಕೆಲವು ಜನ ಟೈಮ್ ಫಿಕ್ಸ್ ಮಾಡ್ತಿಪ್ಪೆ ಸಂಡೇ ಬರ್ಪೇನು ಕೆಲವು ಜನ ಗೊತ್ತಿಪ್ಪು ಖಾತ ಒಂದಿಪ್ಪೆ ಸಂಚೆ ಸಂಡೇ ಬರ್ಪೇನು ಬೇತೆ ದಿನ ಬರ್ತನಾಗಲೇ ಗೊತ್ತಾಗ್ತಿ ಬೇಲೆ ಅಡಿಪ್ಪೆ ಬೇತಾಗಲ್ಲ ಆತೈತೆ ಪೂರ್ ಬೇರೆ ಅಡಿಪ್ಪೇರು ಸಂಡೇ ಪೂರಿ ಜನ ಫ್ರೀ ಅಪ್ಪಿರತ್ತೆ ಅಂಚೆ ಸಂಡೇ ಬರ್ತೀನಿ ಸುರಕ್ಷಾ ಶೆಟ್ಟಿ ಹಾಯ್ ಹಲೋ ನಮಿತಾ ಶೆಟ್ಟಿ ಹಾಯ್ ಸಿಸ್ ಹಲೋ ಬೇಜಮಲ್ ಪುಚ್ಚಕ್ಕ ದಾಯಿಗೆ ಬೇಜಮಲ್ಪನು ಈರಪ್ಪಗ ಸಂಡೇ ಬೂರ್ತು ಮಂತಿದ್ದಾರೆ ಇನ್ನ ಅರ್ಥ ಇದೆ ಹಿಂಗೆ ಸಂಡೇ ಬೋರ್ಡ್ ಮಂತಿದ್ದಾರೆ ಹಿಂಗದ ಕೂಡ ಮೆಸೇಜ್ ಮಲ್ಪಡೆ ಒಂದು ದಕ್ಕಲೆ ಆಗ್ತದಲ್ಲ ಈಗ ಸಮಾಧಾನ ಇದ್ದಿತ್ತು ಒಂದು ದಕ್ಕಿ ಅಲ್ಲಿಗಿತ್ತು ಸಮಾಧಾನ ಈಗ ಜಗಳ ಕೂಡ ತಿನ್ನೊಂದಿಲ್ಲ ಇರುತ್ತೆ ಏಯ್
ಸೋನಮ್ಮ ತಿನ್ನಿಲ್ಲ ಮುಳ್ಪಾಡ್ನ ಒಂದು ಮುಳ್ಪಾಡ್ನ ಅಲ್ಲಿಗೆ ಪಾಡು ಜರ್ಸು ಚಂಪಿಗ ಚಂಪು ಒಳ್ಳಲು ಚಂಪ ಒಬ್ಬಮ್ಮ ಮೀನು ಕಟ್ಟು ಮಲ್ಪಿರ ಅಡಿಮೆ ಎಲ್ಲ ಪುಂಡಿರೀಗ ಮೀನು ಕಟ್ಟು ಮಂಪನಾಗ ತುಕೆ ನುಂಗು ತುಕ್ಕೆ ನನ್ನ ಮೀಟ್ ಅಂತಗ ಕನ್ನಡಿ ನುಂಗೊಂಡ್ರಗ పోను పత పోయాల అన్నీ ఇల్లే పచ్చకుంది అయితే ಹೇಗಿಡ್ ಪಟ್ ಉಲಾಯ್ ಪತ ಸೋನು ಬಾಡ್ಲ ಸೋನಮ್ಮ ಈಗಿನ ವೀಡಿಯೋಸ್ ಮತ್ತೆ ಇಡ್ಡೆ ಅಪ್ಪುಂಡು ನಿಕ್ಕಲ್ ಮಾತ ಒಂಜಿ ಮೋಟಿವೇಶನ್ ಇತ್ಲಕ ಇಂಕಲ್ನ ಚಾನಲ್ ಓಪನ್ ಮಾಡ್ದ ಬಟ್ ಸಬ್ಸ್ಕ್ರೈಬೇ ಆಪುಜೇರಕ್ಕ ಸೊ ವೀಡಿಯೋಸ್ ಮಾತ್ರ ಜಾಸ್ತಿ ಕಂಟಿನ್ಯೂಸ್ ವೀಡಿಯೋ ಬೋಡು ಎಬ್ಬಲಾತೆ ಲಾಗ್ಸ್ ಮಲ್ಪನಂದನ ಕಂಟಿನ್ಯೂಸ್ ಲಾಗ್ ಮಲ್ತಂಪೋಂಡ ಮಾತ್ರ ಜನಕ್ಲಿ ನಮ್ಮ ಇಷ್ಟಪ್ಪ ಅಂಚನೆ ನಮಕ್ ಜನಕ್ಲು ನೆನಪು ದೀಪೇರು ಏಪನವರ ಮಲ್ಪುನು ಏಪನವರ ವ್ಲಾಗ್ಸ್ ಮಂತಂಡವು ಅಕ್ಲಿಗ್ಲ ಬೋರ್ ಅನ್ಸುಂಡು ಏಪಗ್ಲ ಅವರ ಬತ್ತಂಡ ಅಂಚ ಕಜಿಪದ ದಿಸ್ ಬಂಗುಡೆ ಈ ರೇಪ ಸಂಡೇ ಬತ್ತದು ಲೈವ್ ಮಂತ್ ಜರತ್ತೆ ಮಲ್ದೆ ಸಂಡೇನೇ ಮಲ್ಪುನು ಹಾಯ್ ವನಸಾಂಡೆ ಆಚೆಜಿನ ನೋಡು ಸಿಸ್ ನನ್ನ ಫೇಸ್ ಟು ಫೇಸ್ ಲಾಗ್ ಮಲ್ಪುಜರಿ ದಾಯಿಗ್ ಮಲ್ಪುವೆ ಸೊ ಇಂಚನೆ ಮಲ್ತೀನಿ ಇಂಚ ಆಪುಂಡು ದೂಕ ಬಂದು ಸೊ ಕೆಲವು ಜನ ಎಡ್ಡೆ ಯೂಟ್ಯೂಬರ್ಸ್ನ ಕಲ್ನ ಪೂರ ಅಂಚನೆ ವೀಡಿಯೋಸ್ ಇಪ್ಪುನು ಆ್ಯಕ್ಚುಲಿ ನೋಡೋದಂಡ ಸೊ ಯಾಲವರ ಟ್ರೈ ಮಾಡಿದ್ದೇನೆ ಎಂಚ ಆಪುಂಡು ಹೋಗಂದು ಮಸ್ತ್ ಅಂತ ಮೋಟಿವೇಶನ್ ಪೂರ ವ್ಲಾಗ್ಸ್ ಪೂರ ತೂತ ಬೊಕ್ಕ ಏನಂಚ ಏನಲ್ಲ ಕಾಪಿ ಹಾಕುಚಿ ಮಸ್ತ್ ಜನ ತೂತೆ ಯಾನ್ ತೂಗಿನ ಮಟ್ಟಕ್ಕೆ ಮಾತೆರ್ಲಕ್ಕೆ ಎಲ್ಲವೂ ಈತ ಫೇಮಸ್ ಆಯ್ನ ಯೂಟ್ಯೂಬರ್ಸ್ನಾಗ ಪೂರ ಮಲ್ಪುನ ಈ ಟೈಪಡೆ ಮಲ್ಪುನ ಅಂಚನೆ ಈ ಟೈಪಡೆ ಮಲ್ತೀನಿ ಅಂಚನೆ ಮಲ್ಪುವೆ ಮಂಡಿ ಚಲ್ಪದೆ ಪೊಣ್ಣು ಇತ್ತನ ಪನ್ಲೆ ಓಕೆ ಮಾರೆ ಪೊಣ್ಣು ಇತ್ತನ ಪನ್ಕ ಇನ್ನು ಊರೋಲು ಎನ್ನ ಬೈಲೂರು ಇರಿಗೆ ಏತ್ ಸಬ್ಸ್ಕ್ರೈಬರ್ ಟಾರ್ಗೆಟ್ ಉಂಡು ಎಂಕ್ ಒಂಜಿ ಸುಮಾರುಂಟು ಏತಾಪುಂಡು ಒಂಜಿ ಲ್ಯಾಕ್ ಮುಟ್ಟುಂಟು ನಿಸ್ಸಂಚಾನ್ ಬ್ಲಾಗ್ಸ್ ಅಂದಕ್ಕ ಓಕೆ ಇಂಚೋಲ್ಲ ಹುಷಾರುಲ್ಲ ಇನ್ನು ಫೇವ್ರೆಟ್ ಕಲರ್ ಪಿಂಕ್ ಸಾರಿ ಮ್ಯೂಟ್ ಆದಿತ್ತನು ಸಾರಿ ಯಾನು ಓದಿಯೆ ಮಾರೆ ಹಾಯ್ ಅಕ್ಕು ಮಾ ಎಂಚೊಲ್ಲರು ಹುಷಾರುಲ್ಲ ಒಲ್ತುರ್ದು ಇಂಕ ಕೇಂದಿ ಜನ ಗೊತ್ತಿಚ್ಚಿ ಮ್ಯೂಟ್ ದಿತ್ತಂಡ ಈನ ಮಾಮಿನ ಲಕ್ಕಿ ಅರಿಗದು ಎಡ್ಡೆ ಮರ್ಮಲ್ ತಿಕ್ಕದಿರ್ ಇತ್ತೆ ಕಾಲೊಡು ಇಂಚಿನ ಮರ್ಮಲ್ ಏರು ಥ್ಯಾಂಕ್ ಯು ಸೋ ಮಚ್ ಈರು ಸ್ಯಾಮ್ಸಂಗ್ ಮಿರೆ ಯೂಟ್ಯೂಬುಡು ತೂಪರತೆ ಅಂದು ಮಲ್ಲ ಫ್ಯಾನ್ ಯಾರ್ನಾರ್ನ ಇನ್ಸ್ಟಾರು ಸ್ಟೋರಿ ಪಾರ್ದಿನ ಏಪದಯೇ ಅಲ್ಲಿಗೆ ತಿಂಡ್ರನೆ ಬಿಡ್ಜಲ್ಲ ಅಲ್ಲ ಮ್ಯೂಟ್ ದೆತ್ತೆ ಮ್ಯೂಟ್ ಹಾಯ್ ಅಕ್ಕು ಹೆಲೋ ಮ್ಯೂಟ್ ದೆತ್ತೆ ಕೇನುಜಿ ದೆತ್ತೆ ಕೂಡ ಓದಲೆ ಪೂರಾ ಓಯ್ನು ಮಾತ ಒಲ್ತು ಮಾತ ಏರ್ನ ಮತ್ತೆ ಸ್ಕಿಪ್ ಆತನ ಪಲ್ಲೆ ವಾಯ್ಸ್ ಕೇನುಜಿ ದಾನೆ ವಾಯ್ಸ್ ಕೇನು ಮ್ಯೂಟ್ ಆದಿತ್ತು ಹೆಲೋ ಹಾಯ್ ಅಕ್ಕ ಹಲೋ ಸುಷ್ಮಿತಾ ಪೂಜಾರಿ ಏಪದ ಸ್ಟೋರಿ ಸಾರಿ ಈ ಏಪದ ಕೇಂಡಾರೆ ಮೂಲೆ ಮಾಮಿಡ ಬರ್ತೀರಿ ಸ್ಟೋರಿ ಕೋಡೆದ ಏನು ಸ್ಟೋರಿ ಮಾತಾಡ ಪರ
ಕೋಡೆದ ಇದು ಕ್ಯಾಟ್ ಇಷ್ಟನೋ ಡಾಗ್ ಇಷ್ಟನೋ ರಡ್ಲ ಇಷ್ಟ ಐಟ್ ಮೋಸ್ಟ್ ಪಂಡ್ ಎನ್ನ ಜೋಕುಲೆ ಇಂಕ್ ಫಸ್ಟ್ ನಾಯಿ ಇನ್ನ ಅಮ್ಮ ಇನ್ನ ಹಸ್ಬೆಂಡ್ ಪಾತಿರ್ವೇರು ಸಿಸ್ ಪಾತಿರ್ವೇರು ಮಾಡಿ ಲಾಗ್ ಮಲ್ದಿನತೆ ಯಾನ ಐಟ್ ತೂತು ಜರ ಇನ್ನು ಯಾನ ಲಾಗ್ ತೂಪ ಸಿಸ್ ಥ್ಯಾಂಕ್ ಯು ಸೊ ಮಚ್ ತುಳುಟು ತುಳುಟು ಲಾಗ್ ಇಜ್ಜಿ ಆಯ್ತಾ ಪಾಡ್ಗ ಕೋಡೆ ಅತ್ತೆ ಕೂತೀನಿ ನೀ ಸಂಡೇ ಲಾಗ್ ಪಾಡು ಜತ್ತ ಎಲ್ಲ ಪಾಡ್ವೆ ಹಲೋ ಸಿಸ್ ಎಂಕಲ್ಲ ರೆಸ್ಟ್ ಬೋಡಾಗ ಇಂಕ ಹುಷಾರಿಜ್ಜಿ ಆ್ಯಕ್ಚುಲಿ ಪಣೋಣ ಪೂರಲ್ಲ ಲೈವ್ ಉಡ್ ಪಂಡ್ರೆ ಅಪ್ಪ ಜತ್ತ ಅಂಚೆ ಪಾಡ್ವೆ ಸಂಡೆ ಒಂಜಿ ರೆಸ್ಟಿಗೆ ತುಂಬ ಎಡಿಟಿಂಗ್ ಆತೆ ಚೆನ್ನ ಲಾಂಗ್ ಡಿಸ್ಟೆನ್ಸ್ ಲವ್ ಪಂಡ ಇತ್ತೆ ಇರೇಗುವರ ನೆನಪುಂಡ ಅಕ್ಕ ಓ ಅಂದಂದು ನೆನಪುಂಡು ಮಸ್ತ್ ಟೈಮ್ ಅಂಡಿ ಲಾಗ್ ಲೈವ್ ಬರಂದೆ ವಸಂತಿಯಲ್ ಹಾಯ್ ಅಕ್ಕ ಹಲೋ ಇರಿಗೆ ಏರ್ ಪನ್ನಿ ಯೂಟ್ಯೂಬ್ ಮನ್ಪರೆ ಅಕ್ಕ ಇಂಕ್ ಏರ್ಲ ಪಂತಿಚೇರು ಇಂಕ್ ಎನ್ನ ಮನಸ್ಸಂಡು ಪಂಡ ಈ ಒಡುಗು ಬೇಲೆ ತಿಕ್ಕಲಕ್ಕ ತೋಜಿ ಓಲ್ಲ ಪಕ್ಕ ಇತ್ತದ ಕಾಲದಲ್ಲಿ ಬೇಲೆಲ್ಲ ಇಜ್ಜು ಓಲ್ಲ ಕರೆಕ್ಟ್ ನಮ್ಮ ಏನಿಲ್ಲಕ ಬೇಲೆ ತಿಕ್ಕುಜಿ ಅಂಚೆದು ದಾದಾಂಡ ಬೋರ್ಡ್ ಆತ ನಮಕ್ ಬಂದು ಅಂಚೆಂದ ಅವೇನೊಂಡ ಮಲ್ಪುಗ ಪರ ಟುಬು ಪರ ಇತ್ತ ಬರ್ಪೋಲಲ್ಲ ಸೋನು ಪರ ಈರೆನ್ನ ಲಾಗ್ ತೂಪರೆ ಸಿಸ್ತುಳುಟ್ಟು ಈರ್ ಏರ್ನ ಲಾಗ್ ತೂಪರೆ ಸಿಸ್ತುಳುಟ್ಟು ಏರ್ನನಾ ಯಾನು ಡಾಲಿ ಲಾಗರ್ನ ತೂಪೆ ಬೊಕ್ಕ ಸಿ ಕೆ ಕ್ರಿಯೇಷನ್ ಬಂದು ಉಳ್ಳಲತ ಅಲ್ನ ಪುದರ್ ಹೆಂಗೆ ಗೊತ್ತಿಚ್ಚಿ ಮದತ್ ಹೋತು ಅಲ್ನ ತೂಪೆ ಬೊಕ್ಕ ಏರ್ನಲ್ಲ ತೂಪು ಜನ ಜಾಸ್ತಿ ಹಾಯ್ ಸಿಸ್ ಹಲೋ ಇದಕ್ಕೆ ಬೇಲೆ ಇಜ್ಜ ಬೇಲೆ ಒಂಜಿ ನ್ಯೂಸ್ ಆ್ಯಂಕರಿಂಗ್ ಯಾನ್ ಗೊತ್ತಾಂಡ ಅವು ಪೂರ ಸೆಟಪ್ ಒಂದುಂಡು ಇಂಕ್ ಔಟ್ಸೈಡ್ದ ಬೇಲೆ ಇತ್ತಂಡವು ಔಟ್ಸೈಡ್ಡೆ ಮಲ್ಪರೆ ಬರ್ಸ ಓಲ್ ಬರ್ಸ ಉಂತುಂಡು ಓಲ್ ಎಂಚ ಮಲ್ಪುನ ಔಟ್ಸೈಡ್ ಶೂಟಿಂಗ್ ಅಂಚ ಇತ್ತು ಬೇಲೆ ಇಜ್ಜೆ ಇಂಕ್ ಆ್ಯಕ್ಚುಲಿ ಪೂರ ಜನಕ್ಕೆ ಆಫೀಸ್ ತುಲಾಯಿ ಇಂಕ್ ಪಿದಾಯ್ಡು ಎಲ್ಲ ಫ್ಯಾಮಿಲಿ ಫಂಕ್ಷನ್ ಮೀಟ್ ಅಪ್ಪ ಅಕ್ಕ ಸೆಕೆಂಡ್ ಟೈಮ್ ಉಂಡು 8 months ಓ ಅಂದ ಆಲ್ ದ ಬೆಸ್ಟ್ ಮಸ್ತ್ ಎಕ್ಸೈಟ್ಮೆಂಟೆಡ್ ಉಳ್ಳೆ ಇತ್ತಲೆಕ್ಕ ತೋಜುಂಡು ಕಾನ್ಸೆಪ್ಟ್ ಟೀಮ್ ಹಾಯ್ ಹೆಲೋ ಸುಗುಣ ಒನಸಂಡೆ ಸಿಸ್ ಒನಸಾಂಡ್ ಆತಿಜಿ ನನವಡು ಇನ್ನ ಡೇ 1 ಆ್ಯಂಡ್ ಲಾಸ್ಟ್ ಮುಟ ತೂತ ಫಸ್ಟ್ ಆ್ಯಂಡ್ ಲಾಸ್ಟ್ ಮುಟ ತೂತೆ ಅಂದ ಥ್ಯಾಂಕ್ ಯು ಸಿಸ್ ಈರ್ಬೇಕು ಒಂಜಿಲ್ಲ ರಿಪ್ಲೈ ಕೊರ್ಪುಜೇರ್ ಲೈವ್ ಮಾತ್ರ ರಿಪ್ಲೈ ಕೊರ್ಪಾರೆ ಏತ್ ಆರ್ ಸಿಸ್ ಇನಿ ಲೈವ್ ಇಂಕಿ ಗೊತ್ತುಜಿ ಓ ರಾಮ ಒಂಜರೆ ಗಂಟೆ ಎಂಬತ್ತು ಥ್ಯಾಂಕ್ಸ್ ಅಕ್ಕ ಮಸ್ತ್ ಖುಷಿ ಉಳ್ಳೆ ಮಸ್ತ್ ಜನ ಜಾಸ್ತಿ ಉಳ್ಳೆರ ಹಿಂಗೆ ಮನಸ್ಸು ಪೋರನೆ ಮನಸ್ಸಿಚ್ಚಿ ರಿಪ್ಲೈ ಮಂದೆ ಥ್ಯಾಂಕ್ ಯು ಸಿಸ್ ಈರ್ ತುಳುಟೊಲಾಗ್ ತೂಪುಜಿ ಪಂಡ ನನ್ನ ಇರೇಗ ತುಳುನಾಡ್ದಕ್ಕಲು ಸಪೋರ್ಟ್ ಮಲ್ಪುವೆರಾ ಈರ್ನ ಎಡ್ಡುಂಡು ಕ್ವಶನ್ ಯಾನಂಚ ತೂಪುಜಿ ಪಂಡ ಎನ್ನನಿ ಲಾಗ್ದ ಬಗ್ಗೆ ನಾನು ಕಾನ್ಸಂಟ್ರೇಷನ್ ಮಲ್ಪುಂಡು ಗೊತ್ತಾಂಡೆ ಅಂಚಾದು ಯಾನ್ ಎನ್ನನೆ ಮಲ್ಪುನಾಗ ಇಂಕು ಸುಮಾರು ಇಂಕು ಏತ್ ಬೇಲೆ ಮಲ್ಪನಿಕ್ಲೆ ಗೊತ್ತುಂಡು ಲಾಕ್ಸ್ ತೂಪುನಕ್ಲೆ ಅಂಚಾಯ್ತು ಎಡಿಟ್ ನಾನು ಲಾಕ್ಸ್ ಮಲ್ಪೋಡು ಅಂಚನೆ ಎಡಿಟಿಂಗ್ ಮಲ್ಪೋಡು ತಮ್ಲೈನ್ ಎಡಿಟಿಂಗ್ ಮಲ್ಪೋಡು ಮಧ್ಯೆ ಇಂಚ ಹುಷಾರಿಪ್ಪುಜಿ ಇಂಕು ತೂವರ ಪುರ್ಸೊತ್ತೆ ಇಜ್ಜಿ ಯಾನ್ ಎರ್ನಾಲ ತೂವರ ಹಿಂಗೆ ಪುರ್ಸೊತ್ತಿಜ್ಜಿ ತೂವಲಿ ಬಟ್ ಹಿಂಗೆ ಪುರ್ಸೊತ್ತಿಜ್ಜಿ ಗೊತ್ತಾಂಡ ಅಂಚದಿ ಯಾನ್ ತೂವರ ಪೋಪುಜಿ ಇತ್ತಲೆ ಯಾನ್ ತೂಪೆ ಯಾನ್ ಮಾತ್ರನ್ನ ತೂಪೆ ಅಂಚತ್ತು ಯಾನ್ ತೂಪುಜಂದು ಏರ್ನಾಲ ತೂಪುಜಂದತ್ತು ಈ ಮೋಸ್ಟ್ ತೂಪುನೊಂದು ಎರಡು ಕೇಂಡಾರ ಐ ಕ್ಯಾಂಪಂಡ ಅತ್ತೆ ನಾನು ತೂಪುಜಂದು ಯಾನ್ ಏರ್ನಾಲ ಪಂತಿಜ್ಜಿ ಇಂಕುಲ್ ತುಳುನಾಡ್ದಕ್ಲೆ ಗೇಪಲ್ಲ ನಮ್ಮ ಸಪೋರ್ಟ್ ಉಲ್ಲ ಸುಷ್ಮಿತಾ ಪೂಜಾರಿ ಅದು ಸ್ಪೆಷಲ್ ಬಂಗೋಡೆ ಮೀ ನನ್ನ ಬೊಕ್ಕ ಲಾಕ್ಸ್ ರಿಪ್ಲೈ ಕೊರ್ಕ ಸಿಸ್ ಓಕೆ ಥ್ಯಾಂಕ್ ಯು ಟೆಡ್ಡಿ ಇತ್ತು ಉಂಡು ಇರೆಗ್
ಟೆಡ್ಡಿ ಏತುಂಡಿರಡ ಟೆಡ್ಡಿಯಾ ಟೆಡ್ಡಿ ಮತ್ತೆ ಅನ್ನ ಲವ್ ಮಲ್ಪುಜ ಪಾಸಿ ಹಿಂಗೆ ಇಷ್ಟೇ ಯಾನಂಚ ಪುರ ಜೋಕು ಲೆಕ್ಕ ಪುರದಾಲ ಮಲ್ಪುಜಿ ಗೊತ್ತಂಡೆ ಎಂಕು ಏಜ್ ಕಿನ್ನೆ ಆದಿಪ್ಪು ನಲ್ಲ 23 ಆದಿಪ್ಪು ಜೋಕು ಲೆಕ್ಕ ಡೈರಿ ಮಿಲ್ಕ್ ತಿನ್ಪುನ ಡೈರಿ ಮಿಲ್ಕ್ ಬೋರ್ಡಲ್ಲಿ ಹಠ ಮಾಡ್ಪುನ ಅಂಚನೆ ಗೊಂಬೆ ಬತ್ತೊಂದು ಫೋಟೋ ತೆಪ್ಪುನ ಅಂಚ ಮತ್ತನ್ನ ಸೀನೆ ಇಜ್ಜಿ ಗೊತ್ತಾಂಡ ದಾದಾಯ್ತನಲ್ಲ ಮೆಚ್ಚೂರ ಥಿಂಕ್ ಮಾಡ್ಕೊಡು ಇಪ್ಪನ ಏತೆ ಕಿನ್ನೆ ಆದಿಪ್ಪಡು ಮೆಚ್ಚೂರ ಥಿಂಕ್ ಮಾಡ್ಕೊಡು ಇದೀಗ ಒಂಜಿ ಪ್ರ್ಯಾಂಕ್ ಲಾಗ್ ಮನ್ಪುಲೆ ಮಲ್ಪು ಕರೆಕ್ಟ್ ಪ್ಲ್ಯಾನಿಂಗ್ ಬೋಡು ಮಾಮಿಡ ಪನ್ಲೆ ಮನಸ್ಸು ಬರ್ಪೆಂದು ಫ್ರೈ ಮಲ್ಪರೆ ಪನ್ಲೆ ಓಕೆ ಇನ್ನ ಫ್ಯಾಮಿಲಿ ತಕ್ಕುಲು ಇರಡ ಪಾತಿರ್ವೆರ ಸೀಸ್ ಎನ್ನ ಫ್ಯಾಮಿಲಿಡು ಅವೇ ಇಡ್ಲಿ ಆಲ್ರೆಡಿ ಗೊತ್ತುಂಡು ಬಾವೇರು ಅಕ್ಕ ಅಗೊಲ್ಪ ಪಾತಿರುಚೇರು ಬೊಕ್ಕ ಏರು ಎನ್ನಮ್ಮ ಪೂರ ಪಾತಿರ್ವೇರು ಬೊಕ್ಕ ಹಸ್ಬೆಂಡ್ ಫ್ಯಾಮಿಲಿದ ಪೂರ ಪಾತಿರ್ವೇರು ಮೂಲ ಪಾತಿರ್ವೇರು ಪೂರ ಅಮ್ಮನ ಫ್ಯಾಮಿಲಿ ಪೂರ ಜನ ಪಾತಿರ್ವೇರು ಮಾತೆಲ್ಲ ಬಟ್ ಯಾನಿತ್ತು ಇಕ್ಕಲ ಉಪ್ಪುಜ ಕಮ್ಮಿ ಯಾನೇ ಪೋಪುಜಿ ದಾಯ ಪೊಕ್ಕಡೆ ಒಕ್ಕ ತೂಪಿನಾಗಲ್ಲ ಬೇತನೆ ದೃಷ್ಟಿ ತೂಪಿರ ಈ ಕೆಂಪು ಪೋಪುಜಿ ನಿತಿನ್ ಕುಮಾರ್ ಲೈವ್ ಅಂದ್ ಲೈವ್ ಸುಚಿತ್ರ ಹಾಯ್ ಹಲೋ ವನಸಾಂಡೆ ವನಸಾತಿ ಜನ ನಾವು ಈರ್ ಕರೆಕ್ಟ್ ಪನ್ಪಿನಿ ಅಂದ್ ಈರ್ನಾಕ ಒಳ್ಳೆರು ಎನ್ನಕ್ಕ ಕಾರ್ಲಾಡು ಹಸ್ಬೆಂಡ್ ನಿಲ್ಲಡು ಓಕೆ ಗಾಯ್ಸ್ ನಾನು ಲಾಗ್ ಸೊ ಆಗುತ್ತೆ ಲೈವ್ ಎಂಡ್ ಮಾಡ್ತ ಓಕೆನಾ ನೆಕ್ಸ್ಟ್ ಸಂಡೇ ಬರ್ತೆ ಥ್ಯಾಂಕ್ ಯು ಧನ್ಯವಾದಗಳು ಯಾರೆಲ್ಲ ನನ್ನ ಲೈವಿಗಾಗಿ ಬಂದಿದ್ದೀರೋ ಹಾಗೆ ಸಪೋರ್ಟ್ ಮಾಡಿದ್ದೀರಾ ನಿಮಗೆಲ್ಲರಿಗೂ ಥ್ಯಾಂಕ್ ಯು ಎಲ್ಲರೂ ಕೂಡ ಒಂದು ಲೈಕ್ ಕೊಡೋದನ್ನು ಮರೆಯಡಿ ಬೇಗ ಲೈಕ್ ಕೊಡಿ ಬಾಯ್ ಅಕ್ಕ ಎಲ್ಲ ಪೋಪಿನಿ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಾಡ್ತೆ ಇನ್ನು ಖುಷಿ ಅಂತ ಬಾಯ್ ಅಕ್ಕ ಬಾಯ್ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಟುಮಾರೋ ಲೈಕ್ ಮಾಡಿ ತಿರ್ಗದ ಬಲೆ ಏಪ ಬರ್ತೀನಿ ಲೈವ್ ಪೋಸ್ಟ್ ಮಾಡಿ ಓಕೆ ಡೀಸೆಂಟ್ ಆಗಿ ಮೆಸೇಜ್ ಮಾಡ್ಕೊಂಡು ಮಾತ್ರ ಪಾರ್ಟಿಸಿಪೇಟ್ ಮಾಡೋದು ಓಕೆ ಥ್ಯಾಂಕ್ ಯು ಬಾಯ್ ಲೈಕ್ ಕೊರಲೆ ಬೇಗ ಹೊರ ಲೈಕ್ ಕೊರಲೆ ಪ್ಲೀಸ್ ಓಕೆ ಅಕ್ಕ ಬಾಯ್ ಥ್ಯಾಂಕ್ ಯು ಅಕ್ಕ ಓಕೆ ಬಾಯ್ ಬೊಕ್ಕ ನೆಕ್ಸ್ಟ್ ಲೈವ್ ಹಿಡಿಯಪ್ಪ ನೋಡು ಎಂಚೈತನ ಇನ್ನು ಲಾಂಗ್ ಡಿಸ್ಟೆನ್ಸ್ದ ಮೀಟ್ అయినా ಪೂರಲ ಶೇರ್ ಮಾಡ್ಕೊಂಬಚ್ಚಿ ಎಂಚೆ ಎಕ್ಸ್ಪೀರಿಯನ್ಸ್ ಇತ್ತು ನನ್ನ ಪಂಡಯ ನೆಕ್ಸ್ಟ್ ಲೈವ್ಗೆ ಬಲೆ ಓಕೆ ಬಾಯ್ ಹ್ಯಾಪಿ ಸಂಡೇ ಥ್ಯಾಂಕ್ ಯು ಹ್ಯಾಪಿ ಸಂಡೇ ಇನಿ ಬಾಯ್ ಥ್ಯಾಂಕ್ ಯು ಬಾಯ್ ಓಕೆ ಪನ್ಪ್ಯಾಕ ಓಕೆ ಬಾಯ್ ಸೇಮ್ ಸಿಚುವೇಶನ್ಸಸ್ ಎನ್ನಲ ಅಮ್ಮ ಮಾತ್ರ ಪಾತೇರು ಅಂದೆ ಅಮ್ಮ ಪಾತೇರು ಬರತಯ್ಯ ನಮ್ಮನ ಲೈಫ್ ಅಮ್ಮಡ್ದು ಬುಡ್ದು ಬೊಕ್ಕ ಏರ್ಲ ಆತ್ ಇಂಪಾರ್ಟೆಂಟ್ ಆತ್ ಅಮ್ಮ ಪಾತೇರು ಬರತಯ್ಯ ಖುಷಿ ಎನ್ನ ಬಾಲೆ ಇಟ್ಟ ಬರ್ತಾನೆ ಲೈವ್ಗೆ ನಿಗಲ್ಲ ತಡೆ ಬರಲೇ ಶೋನು ಆಟ ಬಲ್ಲಮ್ಮ ಆಟ ಬಲ್ಲ ಅಂಡ್ ಬಾಯ್